ತುಳುವನಾಡ ಪೊರ್ಲು ದೈಸಿರ ದಿಂಜಿ ಜಾಗೆಡು ಅಪ್ಪೆ ಕಲೆ ಕಾರ್ಮಿಕ ದಿಂಜಿ ದೇವಿ ಉಳ್ಳಾಲ್ತಿನೆ. ಆತ್ಮೀಯ ಬಂಧುಲೆ, ನಮ್ಮ ತುಳುನಾಡು ಪುಣ್ಯದ ಮಣ್ಣು, ನಾಗನಡೆ ಸರ್ಪಜಿಡೆ ಪಂಚವರ್ಣದ ಮಣ್ಣು, ಪಡ್ಡಾಯಿ ಕಡಲು ಮೂಡಾಯಿ ಘಟ್ಟ, ಬಡ್ಕಾಯಿ ಬಾರ್ಕೂರದು ತೆನ್ಕಾಯಿ ಚಂದ್ರಗಿರಿ ಸುದೆಮುಟ್ಟ ಪರಡು ದಿನ ಪಚ್ಚೆ ಪಜಿರದ ಐಸಿರ ದಿಂಜಿನ ಏಪ್ಪಲ ಬರಗಾಲ ಇಜ್ಜಂದಿನ ಬಾರಿ ಪೊರ್ಲುದ ಮಣ್ಣು ತುಳುನಾಡು ಪುಣ್ಯಭೂಮಿ. ಇಂಚಿತ್ತಿ ತುಳುನಾಡುದ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಳ್ಳಾಲ ತಾಲೂಕುದ ಕೋಣಾಜದ ಒಂಜಿಮರ್ಗಿಲ್ ಪಟ್ಟೋರಿ ಶ್ರೀ ನಾಗಬ್ರಹ್ಮ ಉಳ್ಳಾಲ್ತಿ ಧರ್ಮರಸರ ಕ್ಷೇತ್ರ ಇತ್ತೆ ಧರ್ಮ ನಡಾವಳಿ ಉತ್ಸವಗೆ ತಯಾರ ಒಂದು ಉಂಡು ಹೊಸತ್ತಾದು ಉಂಡು ಮಂತಿನ ಉಳ್ಳಾಲ್ತಿ ಅಪ್ಪನ ಮುಗ ಅಂಚನೆ ಕಿರುವಾಳು ಭಂಡಾರದ ಪ್ರತಿಷ್ಠಾ ಕಲಶಾಭಿಷೇಕಲು ಆದು ಸರಿಸುಮಾರು 400 ವರ್ಷದ ಬೊಕ್ಕ ಮೂಲು ಧರ್ಮ ನಡಾವಳಿ ಉತ್ಸವ ನಡಪೆರೆ ಉಂಡು. ಇಂದೆತ ವಿಶೇಷತೆ ಎಂದು ಬಂಡ ಕೋಣಾಜೆಬೂಡು ಬಳ್ಳಾಲ ಅರಸು ಮನೆತನದಕ್ಕಲ ಆಳ್ವಿಕೆ ಅಳಿದು ಪೋಯಿ ಬೊಕ್ಕ ಉಂತು ದಿತ್ತಿನ ಧರ್ಮ ನಡಾವಳಿ ಉತ್ಸವ ಸರಿಸುಮಾರು 40 ಸ್ವಲ್ಪ ವರ್ಷದ ಬೊಕ್ಕ ಭಕ್ತಿ ವಿಜೃಂಭಣೆಡು ಈ ಕ್ಷೇತ್ರಡು ನಡಪೆರೆ ಉಂಡು. ಇಂದು ಎಂಚ ನಡಪುಡು ದಾದಪುರ ಆಯರೆ ಉಂಡು. ಇಂದೆತ ವಿಶೇಷತೆ ದಾದ ಕ್ಷೇತ್ರದ ವಿಶೇಷತೆ ದಾದ ಇಂದೆತ ಬಗೆಡು ಬಲೆ ತೆರೆಯೋಣ್ಗ. ತುಳುವನಾಡ ಪೊರ್ಲು ದೈಸಿರ ದಿಂಜಿ ಜಾಗೆಡು ಅಪ್ಪೆ ಕಲೆ ಕಾರ್ಮಿಕ ದಿಂಜಿ ದೇವಿ ಉಳ್ಳಾಲ್ತಿನೆ. ಓಂ ಶ್ರೀ ಗುರುಭ್ಯೋ ನಮಃ. ಹೊಸ ಕುರಲದ ವೀಕ್ಷಕ ಬಂಧುಲೆಗ್ ಯಾನ್ ಅರ್ಚನಾ ಎಂಬಂಗೇರ ಮಲ್ಪುನ ಮೋಕ್ಯದ ಅರ್ತಿ ಪಿರ್ತಿದ ನಮಸ್ಕಾರ. ಮೋಕ್ಯದ ಬಂಧುಲೆ ಬೆರ್ಮೆರೆ ಸಿಸ್ತಿ ನಾಗನಡೆ ಸರ್ಪಜಡೆ ಪಂಚವರ್ಣದ ಪುಂಚದ ಮಣ್ಣು ಪಡ್ಡಾಯಿ ಕಡಲಿಡ್ದು ಮೂಡಾಯಿ ಗಡಿಮುಟ್ಟ ಬಡಕಾಯಿ ಬಾರ್ಕುರುಡ್ದು ತೆನಕಾಯಿ ನೀಲೇಶ್ವರ ಗಡಿಮುಟ್ಟ ಪಚ್ಚೆ ಪಜಿರದ ತುತ್ತೈತಡು ಪಸರ್ದನ ಅವೇತೋ ಸಾರ ದೈವ ದೇವೇರು ನೆಲೆಯಾದು ಕಾಪುದೀದು ಕಾತೊಂದುಪ್ಪುನ ಪುಣ್ಯ ಮಣ್ಣು ಈ ತುಳುನಾಡು. ಈ ತುಳುನಾಡುದ ಪಟ್ಟೋರಿದ ಮಣ್ಣಡು ಅವೇತೋ ಪಿರಾಕದ ಕಾಲೆಡು ಬೆರ್ಮೆರ್ನ ಮಾಯಾದೃಷ್ಟಿಡು ಎತ್ತರದ ಜಾಗಡು ಮಾಡನು ನಿರ್ಮಾಣ ಮನ್ಪ ಒಂದು ಇರುವೇರು ಅರಸಲು ಬೊಕ್ಕ ಸಂಪುಲ್ಲೆ ಜಾಗೆ ಕೆರೆತ ಬರಿಟು ಮಾಡಡು ಒರ್ತಿ ಅಪ್ಪೆ ಉಳ್ಳಾಲ್ತಿ ನೆಲೆಯಾದು ಐವೇರು ಕಾಣಿಕೆರು ಒಟ್ಟಾದು ಪೊರ್ಲ ಪೊಲ್ಸುಡು ಕಾಲ ಕಾಲಗು ಬೋಡಾಯಿನ ಪಂಚ ಪರ್ವ ಆಗ ಬೋಗಲೆನು ಮಾತಾದೆತೊಂದು ನಂಬಿ ಜನಕುಲಿಗ್ ಬೇನೆ ಬೆಸರನ್ನು ಕಳೆದು ಇಂಬು ಕೊರ್ದು ಕಾಣೀಕ ಮೆರೆಯುಂದಿಪ್ಪುನ ಜಾಗೆ ಈ ನಮ್ಮ ಪಟ್ಟೋರಿದ ಪುಣ್ಯಮಣ್ಣು. ಇಂಚಿತ್ತಿ ಕಲೆ ಕಾಣಿಕದ ಒಂಜಿ ಪುಣ್ಯಕ್ಷೇತ್ರ ಸುಮಾರು 80 ವರ್ಷದ ಪಿರಾಕ್ ಶ್ರೀ ನಾಗಬ್ರಹ್ಮ ಉಳ್ಳಾಲ್ತಿ ಧರ್ಮರಸರ ಪಟ್ಟೋರಿ ಕ್ಷೇತ್ರ. ಈ ಕ್ಷೇತ್ರದ ಕಲೆ ಕಾಣಿಕದಾದ ಪನ್ಪುನೇನು ನಿಖಲ್ನ ದುಂಬುಗು ದೀಪುನ ಕಿನ್ಯ ಪ್ರಯತ್ನ ಬಲ್ಲೆ ಕ್ಷೇತ್ರದ ಪೊಲಬುನು ತೆರೆಯೊಂದು ಬರ್ಕ. ತುಳುವನಾಡ ಪೊರ್ಲು ದೈಸಿರ ದಿಂಜಿ ಜಾಗೆಡು ಅಪ್ಪೆ ಕಲೆ ಕಾರ್ಮಿಕ ದಿಂಜಿ ದೇವಿ ಉಳ್ಳಾಲ್ತಿನೆ. ಬೊಳ್ಳಿ ಮುಗೊಟು ಕಿರುವಾಲಿಡು ಇರೆನ ಪೊರ್ಲೋನು ಧರ್ಮ ನಡಾವಳಿನು ತೂಪಿ ಭಾಗ್ಯ ನಮ್ಮ ಪಾಲಗು. ಬೊಳ್ಳಿ ಮುಗೊಟು ಕಿರುವಾಲಿಡು ಇರೆನ ಪೊರ್ಲೋನು ಧರ್ಮ ನಡಾವಳಿನು ತೂಪಿ ಭಾಗ್ಯ ನಮ್ಮ ಪಾಲಗು. ತುಳುವನಾಡ ಪೊರ್ಲು ದೈಸಿರ ದಿಂಜಿ ಜಾಗೆಡು ಅಪ್ಪೆ ಕಲೆ ಕಾರ್ಮಿಕ ದಿಂಜಿ ದೇವಿ ಉಳ್ಳಾಲ್ತಿನೆ. ಪತ್ತು ಕೂಡುಂಡ ಪಟ್ಟೋರಿ ಪನ್ಪುನ ಪಾತೆರುಂಡು ಅಂಚಾದ್ 10 ಒಕ್ಕೆಲಿತ್ತು ನಂಚಿತ್ರ ಊರು ಇನಿಕ್ ನುಡಿಕಟ್ಟಡ್ಲ ಪಟ್ಟೋರಿ 10 ಒಕ್ಕೆಲು ಎಂದು ಪನ್ಪುನು. ಐಕೊಂಜಿ ದಾಖಲಿತವಾದ
ಪಟ್ಟೋರಿ ಪತ್ತೊಕ್ಕೆಲಿ ಯಾನು ಕೂಡ ಪತ್ತೊಂಜೊಕ್ಕೆಲಿ ನನಗಿದ್ದು ಪುಲೆ ನಿಕುಲು ಬಲ್ತಿರ್ಲೆ ಎಂದು ಒಂಜಿ ಗಾದೆ ಉಂಟು. ಜಾಗದ ಪೊಲಬುನು ಕೊರ್ರ ಬರೊಂದುಲ್ಲೇರು ದಿವಕರ ಭಂಡಾರಿ ಯಾನೆ ತಿಮ್ಮಯ್ಯ ಕಾಜವ. ಈ ಉಳ್ಳಾಲ್ದಿನ ಕ್ಷೇತ್ರ ಅದು ಪಟ್ಟೂರೆಡುಂಡು ಸುಮಾರು 490 ವರ್ಷದ ಮುಲ್ಪ ಉಳ್ಳಾಲ್ದಿಗೆ ನೇಮ ಆಡ್ತೊಂತಿಗೆ ಐನಿತ್ಯ ಉಂತುನೇರ್ದಾದ ದುಪ್ಪದ ಸ್ವಾತಂತ್ರ್ಯ ಹೋರಾಟಗಾರಿಯನ್ನು ಅನ್ಪೇನು ಕಲ್ಯಾಣಪ್ಪನ ಕಾಟಗಾಯ್ದ ಕೊಡ್ತರು ಉಂತುದು ಇತ್ತೆ ನಮ್ಮ ಈ ಜ್ಯೋತಿಷ ಮುಖಾಂತರ ಕೇರ್ನಾಗ ಮುಲ್ಪ ನೇಮ ಮನ್ಪೋಡು ತೋಜಿದನು ಐನಕ್ಕೆ ಧರ್ಮ ನಡಾವಳಿ ಅಣತು ಬುಧಾರದಿದ್ದು ಮನ್ಪುಲೆ ಎಂದು ಪಂತೇರು ಪಂಚಾಯತ್ತೆ ಎಗ್ಲು ಆರಂಭ ಬಂತದ ಸುಮಾರು ಮುಲ್ಪ ಕೆಲಸ ಆಯರಂಡು ಎಲ್ಲ ಮಾರ್ಚಿ 17-18ಕ್ಕೂ ನೇಮ ನಡಪೆರುಂಡು. ಕೋಣಾಜೆ ಬೋರ್ಡ್ದ ಸತ್ಯನಾರಾಯಣ ಭಟ್ ಬೇರುಲ್ಲೇರು ನಿತ್ತ ಬಗ್ಗೆ ಪೊಲಬನು ಕೊರ್ರ ಉಲ್ಲೇರು ದಾದೊಂದು ತೆರೆಯೋನ್ಗ ಒಂದು ವಿಶೇಷವಾದ ಈ ಉಳ್ಳಾತಿನ ಕ್ಷೇತ್ರ ನಮ್ಮ ಈ ಪ್ರದೇಶ ಏನಂಚಿನ ಈ ಕೊಣಾಜೆ ಗ್ರಾಮದ ಪಟ್ಟು ಉಡಿಟ್ಟು ತಲಾಂತರದ್ದು ದೈವ ಆರಾಧನೆ ನಡೆದುಂಟು ಅಂಚ ನೇಮ ನಡಾವಳಿ ಪೂರ ನಡೆದುಂಟು ಇತ್ತೆ ಈ ಸಂಬಂಧಪಟ್ಟ ಈ ಉಳ್ಳಾಲ್ತಿ ಕ್ಷೇತ್ರ ನಮಗಿತ್ತೆ ಒಂಜಿ ನೇಮ ಉತ್ಸವ ನಡಾವಳಿ ಅವಡೊಂದು ತೋಜಬೈತುಂಡು ಆ ಪ್ರಕಾರದ ಆ ಕಾರ್ಯಕ್ಕೆ ನಮ್ಮ ಇತ್ತೆ ಪಿದಾಡ್ದ ಸಾಮಾನ್ಯವಾದ ದೈವದ ಉಗಮ ಎಂಚ ಅತ್ ಐತ ಬಗೆ ಎಂಚ ನಂಗೆ ಕರಾರು ಒಕ್ಕಾದು ಪಂಡ್ರ ಸಾಧ್ಯ ಇಜ್ಜಿ ಜನಪದೀಯವಾಯಿನ ನಂಬಿಕೆ ಜಿನ ಸಂಧಿ ಪಾಡ್ದನಾಡ ಬರ್ತದೆ ಅಂಚನ ಜನಕ್ಲ ಬಾಯಿಗೆ ಬರ್ತದೆ ಹಿರಿಯಾಕ್ಲು ಬಂಡ ಅದೇನ ಅಜ್ಜೇರು ಬಂಡದ ಏನ ಅಜ್ಜಿ ಮನ ಇತ್ತೇರು ಇಂಚ ಪನೊಂದು ನಮ್ಮ ನಂಬಿಕೆ ಅಂತ ನಮ್ಮೊಂದು ಬೈದ ಆ ಪ್ರಕಾರವಾದ ನಮ್ಮ ಮೂಲ ಇತ್ತೆ ಆ ದೈವ ಚಿಂತನೆ ಪ್ರಶ್ನೆ ದಿನಗಲ್ಲ ನಂಗೆ ಮೂಲು ಉಳ್ಳಾಲ್ತಿನ ನೇಮ ನಡಾವಳಿ ಉಂತದು ಕೆಲ ವರ್ಷ ಆಂಡು ಅವು ಬಾರಿ ಪೊಲು ನಡತೊಂದಿತ್ತನೊಂದು ತೋಜಬೈದಂಡು ಇತ್ತೆ ನಮ್ಮ ಮಾತೆರ ಊರ್ದಾಕ್ಲು ಸೇರಿದ್ದು ಅಂಚನೆ ನಮ್ಮ ಮೂಲು ಕೈತಲುಪ್ಪಂಚಿನ ಪರ ಊರ್ದ ಐತ ಇತಿಹಾಸ ಪಕ್ಕ ಉಳ್ಳಾಲ್ತಿನ ಸಂಬಂಧಪಟ್ಟನ ಇಂಚ ನಡಾವಳಿ ಪೂರ ಉಂಡು ಅವನ ಪೂರ ತೆರೆದು ನಮ್ಮ ಹಿರಿಯಾಕ್ಲ ಮಾರ್ಗದರ್ಶನ ಅಂಚ ತಂತ್ರದಾರನ ಮಾರ್ಗದರ್ಶನ ಅಂಚ ಮಾತ ಏರ್ ಗೊತ್ತು ಆಯ್ತ ಮಾಹಿತಿ ಗೊತ್ತು ಒಂಜಿ ವಿಮರ್ಶೆ ಮಲ್ತದು ನಮ್ಮ ಕೈಟ್ ಏರ್ ಸಾಧ್ಯ ಉಂಟು ಅಂಚ ಒಂಜಿ ಉತ್ಸವವನ್ನು ಪೊಲ್ಲು ನಡಪಾಡಂತೂ ನಮ್ಮ ಐತೆ ಪಿದಾರ್ಥ ಎಲ್ಲಂಜಿ ಮಾರ್ಚಡ್ ಧರ್ಮ ನಡಾವಳಿ ನಡಪುನ ಸಮಿತಿದ ಅಧ್ಯಕ್ಷರು
ಸಂತೋಷ್ ಕುಮಾರ್ ಶೆಟ್ಟಿ ಬೇರು ಉಲ್ಲೇರು ನಮ್ಮ ಎದುರುಡು ಬೇರೆಡ್ನ ಬಗ್ಗೆಡು ದಾದಂದು ತೆರೆಯೊಂದು ಬೇಡ ಪಟ್ಟೋರಿದ ಈ ಒಂಜಿ ಉಳ್ಳಾಲ್ತಿನ ಕ್ಷೇತ್ರ ವಾರಿ ಒಂಜಿ ಇತಿಹಾಸ ಇತ್ತಿನ ಒಂಜಿ ಕ್ಷೇತ್ರ ಎಂಕ್ಲು ಒಂಜಿ ವರ್ಷ ದುಂಬು ಎಂಕ್ಲು ನಮ್ಮ ಈ ದೈವದ ಬ್ರಹ್ಮಕಲ ಶಾಪನ ದುಂಬು ಎಂಕ್ಲು ಒಂಜಿ ಪ್ರಶ್ನೆ ದಿನಾಗ ಆ ಸಂದರ್ಭಡ್ ಮೂಲು ನಂಗೆ ನಿಕ್ಲೆ ಒಂಜಿ ದುಂಬು ಧರ್ಮನಾಡು ಜಾತ್ರೆ ಆವೊಂದಿತ್ತು ಅಂಚಾದ ಉಪ್ಪುನಾಗ ಅವು ನಿಕ್ಲೆ ಐನು ದುಂಬುಗು ಐನು ಒಂದಿಗೆ ಇಂಚ ಮನ್ಪೊಲಿ ಮಾಡಿದ ನಿಕ್ಲೆ ಒಂಜಿ ಪ್ರಶ್ನೆ ದಿನ ಗೊತ್ತಾಪನ ಮಾಡಿದ ಎಂಕ್ಲಿಗೆ ಅಪ್ಪ ಒಂಜಿ ನಮ್ಮ ಮುಲ್ಪದ ಬ್ರಹ್ಮಕಲ ಶಾಪನ ಶಶಿ ಪಂಡಿತೇರು ಪಂಡೇರು ಅಂಚೆನೆ ಎಂಕ್ಲನ ಈ ಒಂಜಿ ಬ್ರಹ್ಮಕಲ ಆಯ್ದು ಒಂಜಿ ವರ್ಷದ ಬೊಕ್ಕ ಎಂಕ್ಲು ಈ ಒಂಜಿ ಕ್ಷೇತ್ರ ತಾಂಬೂಲ ಪ್ರಶ್ನೆ ದಿಯ ಆ ತಾಂಬೂಲ ಪ್ರಶ್ನೆ ಹಿಡಿದು ಎಂಚ ತೋಜಿ ಬತ್ತಿನ ಮಂಡ ಒಂಜಿ 400 ಸ್ವಲ್ಪ ವರ್ಷ ಇತಿಹಾಸ ದುಂಬು ಮೂಲು ಜಾತ್ರೆ ಆವೊಂದಿತ್ತು ಅಂಚದುಪ್ಪುನಾಗ ನಿಕ್ಲು ನೇನು ಒಂಜಿ ಮಂತ್ರ ನಿಕ್ಲೆಗೆ ಮನ್ಪೋಡು ನೇಟ್ ತೋಜಿ ಬತ್ತಿನ ಅಂಚಾದುಪ್ಪುನ ಎಂಕ್ಲು ಮಾತ ಒಂಜಿ ನೇನು ಒಂಜಿ ನೇತ ನಮ್ಮ ಈ ಧರ್ಮ ನಡಾವಳಿದ ಒಂಜಿ ನೇತ ಸಮಿತಿ ಮಂತ ಇತ್ತು ನೆಕ್ಲಿ ಈ ಕ್ಷೇತ್ರ ನೆಕ್ಲಿ ಜೈದ ಎಂಕ್ಲು 17-18 ತಾರೀಕು ನಮ್ಮ ಈ ಒಂಜಿ ಜಾತ್ರೆ ಆಯರ ಉಂಡು 17 ತಾರೀಕು ಶುದ್ಧ ಮಾತಾದು ಪಕ್ಕ ಆಯ್ತ ಒಂಜಿ ಸಭಾ ಕಾರ್ಯಕ್ರಮ ನಮ್ಮ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಉಂಡು ಅಂಚೆನೆ 15 ದಿನ ತಲ್ಲ ಅಂಚೆನೆ ಸುರುತಾನಿ 18 ತಾರೀಕು ದಾನಿ ಅರಸು ದೈವದ ಅಣ್ಣಗ್ ಅಂಚೆನೆ ಮಧ್ಯಾಹ್ನ ಬೊಕ್ಕ ತಮ್ಮಗ್ ಮುಲ್ಪ ಜಾತ್ರೆ ಜಾತ್ರೆ ಆಯರ ಉಂಡು ಅಂಚೆನೆ 16 ಗಂಟೆದ ಬೊಕ್ಕ ಉಳ್ಳಾಲ ದಪ್ಪೆನ ಒಂಜಿ ಜಾತ್ರೆ ಮುಳ್ಳು ಆಯರ ಉಂಡು ನೆಕ್ಕಿತ್ತೆ ನೆಕ್ ಬಾರಿ ನೆಕ್ ಇಡೀ ನಮ್ಮ ಈ ಒಂಜಿ ಈ ಕ್ಷೇತ್ರದ ಇಡೀ ಇತ್ತು ಬೆಲ್ಮ ಗ್ರಾಮ ಆವಡು ಮಂಜನಾಡಿ ಆವಡು ಬೊಕ್ಕ ಮಾತ ಸುಮಾರು ಆಸುಪಾಸ್ತ ಗ್ರಾಮ ನೆಕ್ ಮಾತೆ ಎಂಕ್ಲು ಸಾಕಾರ ಒಂಜಿ ಕೊರ್ಪೇರು ಪಂಡದು ಎಂಕ್ಲು ಮಾತೆರ್ಲ ನೇನು ಒಂಜಿ ಮಾತೆರ್ಲ ಒಂಜಿ ಪ್ರಚಾರ ಮಂತೊಂದು ಬೈದ ಅಂಚೆನೆ ನೆಕ್ ಈ ಒಂಜಿ ನಮ್ಮ ನಾನು ಸ್ವಲ್ಪ ವರ್ಷ ಇದ್ದ ಒಂಜಿ ಯೋಗ ಎಂಕ್ಲೆಗು ಈ ಒಂಜಿ ಸಂದರ್ಭ ಬತ್ತ ಎಂಕ್ಲೆ ಮಲ್ಲ ಯೋಗ ಅಂಚಾದ ಉಪ್ಪುನಾಗ ಒಂಜಿ ಬಾರಿ ಪೊರ್ಲುಡು ಅವನು ಪಂಡದು ಮಾತೆರ್ಲ ಎಂಕ್ಲು ಸಾರ್ವಜನಿಕ ಬಂಧುಲೇಡ ಮಾತೆರ್ಲ ಈ ಸಂದರ್ಭ ಎಂಕ್ಲು ಒಂಜಿ ಕಲಕಲ ಅಂತ ವಿನಂತಿನ ಮಂತೊಂದುಲ್ಲ ಪಂಡ ನಂಗೆ ಎಂಗ್ಲ ಜಾತ್ರೆ ಅಡ್ಡಾಪುಂಡು ಒಂಜಿ ಸಾಮಾನ್ಯ ಜಾತ್ರೆ ಎಲ್ಲ ಒಂಜಿ ಬೊಟ್ಟೆಯನ ಜಾತ್ರೆ ಎಲ್ಲ ಅಂದ್ರೆ ಇತ್ತೆ ನಂಗೆ ಈ ಸತಿ 17-18 ಮಗ ಆನಾಗ ಆಯ್ದು ಬೊಕ್ಕ ಈ ಜಾತ್ರೆ ವರ್ಷ ಆಪುಜಿಂದು 3 ವರ್ಷ ಆಪುನ ಜಾತ್ರೆ ಅಂಚ ಧರ್ಮ ನಡಾವಳಿಯಿಂದ ಇಂಕ್ಲಿ ನೆಕ್ ನಿರ್ಣಯ ಮಂತ ಉದಾರ್ದಿಂದ ನಿರ್ಣಯ ಮಂತದ ಧರ್ಮ ನಡಾವಳಿದ ಪ್ರಧಾನ ಕಾರ್ಯದರ್ಶಿ ರಾಮಕೃಷ್ಣ ಪಟ್ಟೋರಿ ಬೇರುಲ್ಲೇರು ನಮ್ಮ ಎದುರು ಶ್ರೀ ನಾಗರಮ್ಮ ಅರಸು ಧರ್ಮರಸು ಈ ಕ್ಷೇತ್ರಡು ಬಾರಿ ಪುರಾತನವಾದ ಕ್ಷೇತ್ರ ಕೂಟಾಜಯ ಕನ್ನಂದೂರದ ಬೈದಿನ ದೆಯ್ಯೋಲು ಇದೆ ಮೂಲ ಬರ್ತದೆ ಸಾಧಾರಣ ಎನ್ಮನದ ವರ್ಷದ ಇತಿಹಾಸ ಈ ಇತಿಹಾಸೋಡು ಎನ್ಮನದ ವರ್ಷೋಡು ಈ ದೆಯ್ಯೋಲು ಸುಮಾರು ವರ್ಷ ಮುಲ್ಲು ದೆಯ್ಯವಾಗು ನ್ಯಾಮ ನಡವಳಿ ಮತ್ತು ಆದಿತ್ಯನಿಗೆ 5 ಪಕ್ಕ ಪೋರ್ಚುಗೀಸರ್ನ ಕಾಲೋಡು ಈ ನಡವಳಿ ಉಂಟು 40 ಸ್ವಲ್ಪ ವರ್ಷದ ಪಕ್ಕ ಈ ಜಾಗೆಡ್ ನಡವಳಿ ಆತಜಿಂದು ಇಂಕ್ಲ ಜ್ಯೋತಿಷ್ಯ ಮುಖಾಂತರ ತೆರೆದುವೇದನು 5 ಪಕ್ಕ ನಮ್ಮ ಗ್ರಾಮದ ದೈವಲು ಪಟ್ಟುವರ್ತಾಯಿ ಬಿಲ್ಚೊಂಡಿ ಈ ಜಾಗೆ ಬರ್ತದೆ ಮೂಲು ನೇಮೋತ್ಸವ ಪುರಾತನ ಅವೊಂದುಂಡು ಅಂಚನೆ ಧರ್ಮ ನಡವಳಿ ಉತ್ಸವ ಮನ್ಪಡು ಪಂಡದು ಜ್ಯೋತಿಷ ಪ್ರಕಾರಗಳಿಗೆ ಎನ್ನಾಗ ಮೂಲು ಬಾರಿ ಗೌಜಿಡು ದುಂಬುಲಾತಂಡು ಅಂಚನೆ ಈ ಸತ್ತಿಲ ಧರ್ಮ ನಡವಳಿ ಆವಡು ಪಂಡದು ಜ್ಯೋತಿಷ ಮುಖಾಂತರ ತೆರೆದುವೇದನು ಸೊ ಅಂಚನೆ ಬರ್ಪಣ 17 ತಾರೀಕು ಅಂಚನೆ 18 ತಾರೀಕಿಗೆ ಈ ಜಾಗೆಡು ಧರ್ಮ ನಡವಳಿ ಉತ್ಸವ ನಡಪೆರಂಡು ಸುರುತಾನಿ 17 ತಾರೀಕು ದನಿ 14 ತಾರೀಕು ದನಿ ಬೈಯಾಡು ಅಸೇಗೋಲಿರ್ದು ಹೊರೆಕಾನಿಕ ಬರ್ತದೆ ಈ ಜಾಗೆಡು ಮೂಲು 18 ಸಂಧ್ಯಾ ಭಜನೆ ಕಾರ್ಯಕ್ರಮ ಆರಂಡು ಐಟು ಮಂಗಲೋತ್ಸವ 14 ತಾರೀಕು ಅದು 17 ತನಿಕಾಂಡೆ ಈ ಪಟ್ಟೂರು ಅರಸು ಉಳ್ಳಾಲ ದಿನ ಅಂಚನೆ ಧರ್ಮರಸುಲ್ನ ಮುಗ ಮೂರ್ತಿ ಐಕು ಪೂರ ಶುದ್ಧ ಕಲಸ ನಮ್ಮ ಬಡಜೆ ಬಿಡಿದ ಗೋಪ್ರಶ್ನ ತಂತಿರನ ಮುಖಾಂತರ ಮೂಲು ನಡಪೆರಂಡು 5 ಒಕ್ಕ ಮಧ್ಯಾಹ್ನ ಅನ್ನದಾನ ಸೇವೆ ಅದು ಮಧ್ಯಾಹ್ನ ಚಪ್ಪರ ಮೂರ್ತ ಆರಂಡು ಚಪ್ಪರ ಮೂರ್ತ ಅದು ಮೂಲು ಚಪ್ಪರ ಮೂರ್ತ ಅದು ಸಂಧ್ಯಾ ಭಜನ ಮಂಗಲೋತ್ಸವ ಆರಂಡು ಅಂಚನೆ 17 ತನಿಕಾಂಡೆ ಬುಲ್ಪುಗು ಬಡಜ ಬಿಡುದ ತಂತಿರದಾರನ ಮುಖಾಂತರ ನಮ್ಮ ಈ ದೈವಲ್ ನಮಗಮೂರ್ತಿಲೆಗೆ ಶುದ್ಧ ಕಲಸ ಅದು ಮಧ್ಯಾಹ್ನ ಅನ್ನದಾನ ಅದು ಬೈಯಾಡು ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಆರಂಡು ಐಟು ಕೆಲವು ವಿವಿಧ ಕ್ಷೇತ್ರಡು ಪೂರ ಇತ್ತನಕ್ಲಿನ ಪೂರ ಲೆತ್ತದು ಭಾರಿ ಮಲ್ಲ ಮಟ್ಟದ ಒಂಜಿ ಧರ್ಮ ಚಾವಡಿ ಮಂತದ ಆ ಕಾರ್ಯಕ್ರಮ ಮೂಲ ಈ ಜಾಗೆ ನಡಪೆರಂಡು ಅವು ಅತ್ತಂದೆ ಬೈಯಾಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅದು ನಾಟಕ ಕುಡ್ಲ ನಮ್ಮ ಸಾರದ ಆರ್ಸ್ ಕಲಾವಿದರು ಅಕಲ್ ನಡೆದ ನಾಟಕ ಆರಂಡು ಕಲ್ಜಿಗದ ಮಾಯಕಾರೆ ಪಂಜರ್ಲಿ ಪಂಪನ ನಾಟಕ ಮೂಲ ಜಾಗಡೆ ಆರಂಡು ಅಂಚನೆ ಐತ ಮನದನಿ ಕಾಂಡೆ ನಾಗರಮ್ಮ ಮಾಡೋರ್ದು ಈ ಪಟ್ಟು ಅರಸು ಉಳ್ಳಾಲ ದಿನ ಧರ್ಮರಸನ ಭಂಡಾರ ಈ ಜಾಗೆಗೆ ಸೂರ್ಯ ಉದಯಕ್ಕೂ ದುಂಬು ಈ ಜಾಗೆಗೆ ಬರ್ತದೆ ಮೂಲು ಸಾನದ ಈ ಸಾನದೋಲ ಈ ದೈವಲೆನ ಕೊಳ್ಳಾರಂಡು ಅಲ್ಪ ದೈವಲಿಗೆ ಶುದ್ಧ ಕಲಸ ಅದು ರಾಜಾಂಗನ ಕಲಕ್ಕೆ ದೈವಲು ಜಪ್ಪರೆಂಡು ಅಂಚನೆ 10 ಗಂಟೆಗೆ ಸರಿಯಾದ ದೈವಲನ
ಪಲಯ ದೈವದ ಅನ್ನ ದೈವದ ನೇಮ ಮೂಲ ಈ ಜಾಗ ನಡೆಯರುಂಡು ಐದಕ್ಕೆ ಮಧ್ಯಾಹ್ನ ಮಲ್ಲ ಅನ್ನ ಸಂತರ್ಪಣೆ ನಡಪೆರಂಡು ಐದಕ್ಕ 2 ಗಂಟೆ ಹಿಡಿದು ಒಂಜಿ 5 ಗಂಟೆ ಮುಟ್ಟ ಮುಲ್ಪದ ಭಜನಾ ಮಂಡಳಿದು ಒಂಜಿ ಭಜನಾ ಕಾರ್ಯಕ್ರಮ 5 ಗಂಟೆ ಹಿಡಿದು ಒಂಜಿ 7 ಗಂಟೆ ಮುಟ್ಟ ಮುಲ್ಪದ ಸ್ಥಳೀಯ ಜೋಕುಳ್ಳ ಒಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮ 7 ಹಿಡಿದು ರಾತ್ರಿ 8 ಗಂಟೆ ಮುಟ್ಟ ಧಾರ್ಮಿಕ ಸಭೆ ಕಾರ್ಯಕ್ರಮ ನಡಪೆರಂಡು ನೇಟು ನಮ್ಮ ಮಾನಿಲ ಮೋಹನ್ದಾಸ್ ಸ್ವಾಮೀಜಿ ಬರೆಯರು ಅಂಚನೆ ನಳಿನ್ ಕುಮಾರ್ ಕಟೀಲ್ ಅಂಚನೆ ಮಾತ ಗಣ್ಯರು ಈ ಸಭೆಗೆ ಬರ್ತದೆ ಈ ಪೊರ್ಲೇಸಿ ನೆಡ್ಡಮಂತ ಕೊರಿಯರು ಅವೇ ರಾತ್ರಿ 10 ಗಂಟೆಗೆ ಮೆಗ್ಗೆ ದೈವದ ನೇಮ ಧರ್ಮರಸರ ಮೆಗ್ಗೆ ದೈವದ ನೇಮ ಎರಡು 12 ಗಂಟೆ ರಾತ್ರಿಗೆ ಉಳ್ಳಲ್ದಪ್ಪನ ವಲಸರಿ ಅಂಚನೆ ಕೆರೆ ಸವಾರಿ ಕೆರೆ ದೀಪೋತ್ಸವ ಅಂಚನೆ ಪ್ರಸಾದ ವಿತರಣೆ ಅದು ಕಾಂಡೆ 5 ಗಂಟೆ 5:30 ದುಂಬು ಈ ಬಂಡರ ಮುಳ್ತುರ್ದು ಮಿತ್ತು ಮಾಡೋಗ ಬಂಡರ ಬಾರಂಡು ಅಂಚನೆ ಈ ಇಂಕ್ಲಿ ಬಳ್ಳಿ ಬಂಗಾರ ಸಾಧಾರಣ ಮೂಜರೆ kg ಬಂಗಾರದ ಈ ಉಲ್ಲಾಲ್ತಿನ ಮುಗಮಂತದ ಐಕೆ ಊರ್ದಾಕ್ಲು ಮಾತ 1 ಗ್ರಾಮ್ 5 ಗ್ರಾಮ್ 10 ಗ್ರಾಮ್ 5 ಗ್ರಾಮದ ಕೊರದು ಅವು ಕಂಪ್ಲೀಟ್ ಆದಾತಂದ್ರೆ ಅಂಚನೆ ಒಂತಿಗಲ್ ಅಂಚನೆ ಈ ಗ್ರಾಮಕ್ಕೆ ಮಟ್ಟ ಸಂಬಂಧಪಟ್ಟನಕ್ಲೆ ಪೂರ ಪ್ರತಿ ಇಲ್ಲಟ್ಲ 5,000 ರೂಪಾಯಿ ಬರಲ್ಲ ಇತ್ತನೆ ಕಾಸು ಪೂರ ಬರೋದುಂಡು ಮಾತ ಜನಕ್ಲ ನಲ್ಲ ಸಹಕಾರ ಎಂಕ್ಲೆ ಬೋಡು ಈ ನೂದು ಇತ್ತು ಸಾಧಾರಣ 40-50 ವರ್ಷದ ದುಂಬೆ ಎಂಕ್ಲೆ ಈ ಜಾಗೆಡು ಈ ಜಾತ್ರೆ ಎಂಕ್ಲು ತೂತು ಈ ಜನಕಲ್ನ ಮತ್ತು ಈ ಎಂಕಲ್ನ ಯೋಗ ಬನೋಲಿ ಈ ಜಾಗೆಡು ಒಂಜಿ ಈ ದೇವರ ನಂಜು ಆಪಣ ಇನ್ನು ಎಲ್ಲ ಒಂಜಿ ಆಪಣ ಕಾರ್ಯಕ್ರಮಕ್ಕೆ ಸುಮಾರು ಒಂಜಿ 10,000 ಜನರದ್ದು ಮಿತ್ತು ಈ ಜಾಗೆಗೆ ಬರ್ಪಣ ಅಂಕಲ ಅಂದಾಜು ಮಂತಂದುಲ್ಲ ಅಂಚನೆ ಕೆಲವು ಸಂಘ ಸಂಸ್ಥೆಗಳಲ್ಲಿ ಒಳ್ಳೆ ತಂದು ಅಂಚನೆ ಮಸ್ತ್ ಬ್ಯಾನರ್ ಒಂದೊಂದು ಪಾಡ್ದು ಇಡೀ ಇತ್ತಲೆ TV ಚಾನೆಲ್ ಅಂಚನೆ ಯೂಟ್ಯೂಬ್ ಚಾನೆಲ್ ಬೊಕ್ಕ ಮೊಬೈಲ್ ಅಂದೇಟು ಮಾತ್ರ ಪ್ರಚಾರ ಮಂತಂದುಲ್ಲ 14 ತಾರೀಕು ಮಾತೆರನ ಸಹಕಾರ ಎಲ್ಲ ಬೋರ್ಡು ಪಣ್ಣೊಂದು ಏನು ಕೇನೊಂದು ಎನ್ನ 2 ಪಾತೆರನು ಅಂತವೆ ಸಮಿತಿದ ಕೋಶಾಧಿಕಾರಿ ಕರುಣಾಕರ ಖಾನ ಉಲ್ಲೇರು ಅರಸು ದೈವಲನು ಅಂಚನೆ ನಾಗಬ್ರಹ್ಮನು ಪೂರ ದುಮ್ಮುದಿ ಒಂದು ಈ ಕ್ಷೇತ್ರಡು ಆಪನ ಏತೋ ವರ್ಷ ಉಂತುದು ಪೋಯಿನ ಒಂಜಿ ಜಾತ್ರೆని ನೆರವೇರಿಸಂಚಿನ ಒಂಜಿ ಕಾರ್ಯಕ್ರಮ ಚಿಂತಕರ ಮುಖಾಂತರ ಚಿಂತನೆ ಮನ್ಪುನಾಗ ಈ ಜಾಗೆಡ್ ದುಮ್ಮು ಮೆಚ್ಚಿ ಜಾತ್ರೆ ಆವೊಂದಿತ್ತನು ಎಂದು ಮನ್ಪುನ ನಂಗೆ ತಿಳಿದು ಬೈದ್ರೆ ಐಕಿತ್ತಿನ ಕಣ್ಣುಲು ಅತನ ಈ ಗುಡ್ಡೆಗೆ ದೇವರನ ಬನ ಅಂದೇ ಪುದರ್ ದೇವರನ ಬನ ಅಂಚನೆ ದೇಯರ ಕಾಡು ಅಂದೇ ಪುದರಿತ್ತನು ಉಳ್ಳಾಲ್ ದಿನ ಮಾಡಂದೆ ಪುದರಿತ್ತನು ಏತೋ ಇತಿಹಾಸ ದುಬ್ಬು 500 ವರ್ಷ ದುಮ್ಮು ಮುಲ್ಪ ನೇಮಾತನೆಂದು ಬಂಡದು ಹಿತಚಿಂತಕರು ಪಂಡನಂಚಿನ ಅಂತ ಹೇಳ್ತಾ ಹತ್ರ ಈ ವರ್ಷ ದಾಯ್ತನ ಒಂಜಿ ಇಂದೆಟ್ಟು ಚಿಂತನೆ ಮನ್ಪುಡಕ ನಂಗೆ ಈ ನೇಮವನ್ನು ಮನ್ಪೋಡು ಬರ್ತದು ತೋಜಿದನು ಅಪ್ಪಗ ಮೊದಲ ಬಣ್ಣಕ್ಕನೆ ನಂಗೆ ಇನ್ನೇನು ಮನ್ಪೆರೆ ಪಿದಾಡ್ದಾತಡು ನಮ್ಮ ಮನ್ಪೆರೆ ಪಿದಾಡ್ನಕ್ಕೆ ದುಂಬೆ ಈ ನೇಮಗು ದಿನ ಹತ್ತದು 17-18 ಈ ಜಾತ್ರಾ ಮಹೋತ್ಸವ ಉಂಡು ಬಡದು ದಿನದೀತನು ಈ ಜಾತ್ರಾ ಮಹೋತ್ಸವ ಮನ್ಪೊಂಡ ನಮ್ಮತ್ತೆ ಯಾನು ಕೋಶಾಧಿಕಾರಿ ಆದುಲ್ಲೆ ಅವಾಗ ನಂಗೆ ಮಾತೆರಗಳ ಸಹಕಾರ ಅಜ್ಜಂದ ಈ ಕೆಲಸ ನಂಗೆ ಮನ್ಪೇರ ಆಪೂಜಿ ಅವಾಗ ಊರ್ದಕ್ಕಲ್ಡಲ್ಲ ನಮ್ಮ ಪರ ಊರ್ದಕ್ಕಲ್ಡಲ್ಲ ಅತ್ತನ ಪ್ರತಿಯೊಂದು ದಾನಿಯಡೆಲ್ಲ ನಮ್ಮ ఆయన ಕೇಳಿದು ಇಂದಕ್ಕೆ ಬೋಡ್ತನಂಚಿನ ಧನ ಸಂಗ್ರಹ ಮಂತದ್ದು ಇಂದ ಖರ್ಚಿನ ವೆಚ್ಚವನ್ನು ಮಂತೋದಿಲ್ಲ ಅಂಚನೆ ಕೊರ್ಪುಣಕ್ಕಳು ಈ ಇಂದಕ್ಕೆ ಬರ್ಪುಣಕ್ಕಳು ಹೆಚ್ಚಿನ ರೀತಿಯಲ್ಲಿ ಸಹಕಾರ ಮಂತದ್ದು ಈ ಜಾತ್ರಾ ಮಹೋತ್ಸವನು ಪೊರ್ಲುಡು ನೆರವೇರಿಸಾರ್ದು ಕೊರಡು ನಿಖಲ ಕೈಟು ಬಂಡದು ಎಂಕಳು ಮಾತಾಡಲ ವಿಜ್ಞಾಪನೆ ಅಂತೊಂಡೆ ಸಮಿತಿದ ಗೌರವ ಸಲಹೆಗಾರರು ಶ್ರೀನಿವಾಸ್ ಶೆಟ್ಟಿ ಉಲ್ಲೇರು ಒಂದು ಪಟ್ಟೂರಿ ಬೈಲು ಬಂಡ ಒಂಜಿ ಪ್ರಕೃತಿ ದತ್ತವಾಯಿನ ಒಂಜಿ ಬಾರಿ ತಂಪುದ ಬೈಲಿಂದು ಎಂಕಲ್ನ ಎಲ್ಲಿ ಬೈಲಾಂಡಲ ಬಾರಿ ಪೊರ್ಲು ಬಾರಿ ಒಂಜಿ ಸಂಪತ್ ಭರಿತವಾಯಿನ ನೀರಾವರಿ ಸೌಕರ್ಯತೆನಂಚಿನ ಇಂದು ಈ ಜಾಗೆ ನೇಟು ದುಂಬುದ ಕಾಲಡ್ತುಂಡ ಬಾರಿ ಮೂಜಿ ಬಿಳಾವಂತರ ಕಂಡೋಲು ಬಾರಿ ನೀರಾವರಿದ ಜಾಗೆಗಳು ಇಲ್ಲೇ ಬೈಲಾಂಡಲ ಪಟ್ಟೂರಿ 10 ಕಿಲೋ ಪನ್ಪುಣ ಒಂಜಿ ಎಂಕಲ್ನ ಬೈಲ್ದ ದುಂಬುದ ಪುದಾರು ಪಟ್ಟೂರಿ 10 ಕಿಲೋ ಬಂಡ ಪಟ್ಟೂರಿದ 10 ಕಿಲೋ ಇತ್ತದು ಈ 3 ಜಾತ್ರೆ ಅವಂತರ ಜಾಗಿಂದ ಒಂಜಿ ಈ ಪ್ರಕೃತಿ ದತ್ತವಾಯಿನ ಈ ಪಟ್ಟೂರಿದ ನೇಟು ದೈವ ಆರಾಧನೆ ನೇಕ್ ಈ ಪ್ರತಿ ಒಂಜಿ ಜಾಗೆಲ್ಲ ಈ ನೇ ಮುಲ್ಪದ ಇತಿಹಾಸ ತೋನಾಗ ಒಂದು ಈ ದೈವಗಳಿಗೆ ಸಂಬಂಧಪಟ್ಟ ಜಾಗೆನೇ ಜಾಸ್ತಿ ಉಂಡು ಮೂರು ಆ ಕಾಲಡು 800 ವರ್ಷದ ಪಿರಪೋದ ಚರಿತ್ರೆ ನಮ್ಮ ತೂನಾಗ ಪ್ರತಿ ಚಾಕಿರಿದ ಅಕ್ಲೆಗಳ ಅಕ್ಲು ಮನ್ಪುಣ ಆ ದೈವದ ಬೇಲೆಗೆ ದುಂಬದ ಹಿರಿಯ ಅಕ್ಕಲು ಕಂಡೊಲಿನ ಬಿತ್ತಲ್ನು ಅಕ್ಲಿಗೆ ಬದುಕಿನ ಒಂದು ವ್ಯವಸ್ಥಿತವಾಯಿನ ಅಕ್ಲ ಜೀವನ ಬೋಡಾಪುನ ಜಾಗೇನು ಆ ಚಾಕಿರಿದ ಅಕ್ಲಿಗೆ ಬಿಡಿದು ಕೊಡ್ತೀರಿ ಅಂಚದು ಪುನಃ ಮೂಲು ಈ ಎಂಕಲ್ನ ಪಟ್ಟೂರದ ಬೇಲಿ 2 ಜಾತ್ರೆ ಆಪುನು ಒಂಜಿ ದೊಂಪದ ಬಲ್ಲಿಂದು ಬುಟ್ಟಿ ಆಯ್ನ ಅನ್ಪ ಅವಳ ಡಿಸೆಂಬರ್ 24-25 ತಾರೀಕಿಗೆ ಪ್ರತಿ ವರ್ಷ ಆಪುಂಡು 2 ದಿನದ
ಭಂಡಾರದಿಲ್ಲದ ಭಂಡಾರ ಪೋದು ಬಾರಿ ಗೌಜಿದ ಜಾತ್ರೆ ಅಂಚನೆ ಏಪ್ರಿಲ್ ತಿಂಗಳು ಎಂಕಲ್ನ 23-24 ತಾರೀಕಿಗೆ ಕೋಡಿಬಿಟ್ಟು ಸ್ಥಾನ ಪನ್ಪ ಅವಳ ಒಂಜಿ ಬಾರಿ ಪವಿತ್ರವಾಯಿನ ಜಾಗೆ ದೇವಲು ನೆಲವಾಯಿನ ಜಾಗೆ ದುಂಬದ ಪಾರ್ದನೋಡು ಐತೆ ಇತಿಹಾಸಲ ಬರ್ಪುಂಡು ಯಾನು ಕೋಡಿಬಿಟ್ಟು ಸ್ಥಾನ ನೆಲೆಯ ಅಂದು ಬಂಡದು ಆ ಜಾತ್ರೆಲ್ಲ ಮೂಜಿದಿಂತ ಒಲಸರಿಯಾದ ಬಾರಿ ಪುರ್ಲುದ ವಿಜೃಂಭಣೆ ಆಪುನ ಜಾತ್ರೆ ದುಂಬದ ಕಾಲೋಡು ಮಸ್ತ್ ಬಂಗಾರಿತ್ತಿನ ಜಾಗೆಂದು ಆ ಎಂಕ್ಲೆಗೆ ಇತಿಹಾಸ ತೂಜಿನವು ಐತ ದುಂಬದ ಕಾಲಡ್ಲ ಒಂಜಿ ನೀಲ ಒಂಜಿ 10-15 ಜನಕ್ಕೆ ಎಂಕ್ಲ ಬಂಗಾರದ ಟ್ರೆಜರ್ನ ತೆರ್ಪೆರೆ ಆಪಿಜಿ ಅವು ಒಂಜಿ ಕುರುವು ಉಂಡು ಇಲ್ಲ ಭಂಡಾರದೆಲ್ಲಲ್ಲಿ ಅಂಡ ಬಂಗಾರಿಜ್ಜಿ ಎಂಕ್ಲ ಹಿರಿಯಾಕಲ್ ದಾದನ ಒಂಜಿ ಹೆಚ್ಚಿ ವ್ಯತ್ಯಾಸ ಅದು ಇವತ್ತು ಕಿಲೋಗಟ್ಲೆ ಬಂಗಾರಿ ಮುಲ್ಪ ಇಜ್ಜಂದೆ 14 ವರ್ಷ ಜಾತ್ರೆ ಎಲ್ಲ ಒಂತಿತ್ತು ಒಂಜಿ ಕಾಲಘಟ್ಟಡು ಒಂಜಿ 50 ವರ್ಷಕ್ಕೆ ದುಂಬು ಆ ಜಾತ್ರೆ ಪಿರ ಎಂಕ್ಲ ಹಿರಿಯಾಕ್ಲು ಪೂರ ಪಟ್ಟೋರ್ದು ಎಂಕ್ಲ ಹಿರಿಯಾಕ್ಲು ಎಂಕ್ಲ ಅಕ್ಲಿಗೆ ಭಾರಿ ಬೇಜಾರಾದ ಮಾತಾ ಕೂಡ್ದು ಪಿರ ಐಕ್ ಬೋಡಾಪುನ ಆ ಪರಿಕರಗಳನ್ನು ಮಂತದ್ದು ಆ ಜಾತ್ರೆಯನ್ನು ಪ್ರಾರಂಭ ಅಂತೀರಿ ಒಂದು ಇತಿಹಾಸ ಉಂಟು ನೀಕು ಪ್ರತಿ ದಿನಲ ಒಂಜಿ ಕೊಂಬು ಚಾಕರಿ ಏರೆ ಉಂಡು ಈ ಜಾಗಿಡು ಅಂಚೆನೆ ಪ್ರತಿ ದಿನಲ ಭಟ್ರು ಬತ್ತು ಒಂಜಿ ದೀಪದಿ ಏರೆ ಉಂಡು ಈ ಮೂಜಿ ಕ್ಷೇತ್ರ ಉಂಡು ಭಂಡಾರದೆಲ್ಲ ಉಲ್ಲಾಲ್ ದಿನ ಮಾಡೋಡು ಅಂಚೆನೆ ಬ್ರಹ್ಮೆರ ಮಾಡೋಡು ನೇಕ್ 2-3-4 ಪವಿತ್ರವಾಯಿನ ಅಂಚಿನ ಒಂಜಿ ಇತಿಹಾಸದ ಉಲ್ಲಾಲ್ದಿ ಮಾಡೋಂಡು ನಾಗರೊಮ್ಮೆರನ ಮಾಡೋಂಡು ಅಂಚೆನೆ ಕೋಡಿಬಿಟ್ಟು ಸ್ಥಾನ ಉಂಡು ಅಂಚೆನೆ ಎಂಕಲ ನೇಟು ಮಸ್ತ್ ಒಂಜಿ ಜಾಗೇಡು ಅಂಚೆನೆ ನೇಕ್ ಮಸ್ತ್ ನೇಕ್ ಸಂಬಂಧಪಟ್ಟಿನ ಜಾಗೆಲ್ಲ ಇತ್ತು ಅಂಚದು ಪುನಃ ದುಂಬುದ ಹಿರಿಯಕ್ಕಳು ಭಾರಿ ಪಾರಂಪರಿಕವಾದ ಭಾರಿ ಆಲೋಚನೆ ಮಂತದ್ದು ಈ ಜಾತ್ರೆ ಎಲ್ಲ ಪುರ್ಲಾವಡು ಜಾತ್ರೆದ ಚಾಕಿರಿಯರು ಮನ್ಪಿರು ಅಕ್ಲೆಲ್ಲ ಪುರ್ಲೋಡು ಬದುಕೋಡು ಮನ್ಪುನ ದೃಷ್ಟಿಡು ಐಕ್ ಒಂಜಿ ಸರಿಯಾಯಿನ ನೆಲೆಗಟ್ಟದ ದುಂಬುದ ರಾಜರ ಕಾಲೋಡು ಆತನೊಂದು ಐನು ಎಂಕ್ಲು ಸಾಧಾರಣ ಐತೆ ಒಂಜಿ 10-15 ಮನ ಜನ್ರೇಷನ್ ಪನ್ನೋರ್ಲಿ ಎಂಕ್ಲನ ಜನ್ರೇಷನ್ ತೂನಾಗ ತಿಮ್ಮಯ್ಯ ಕಾಜೇರಿ ಪಂಡ ಈ ಎಂಕ್ಲ ಆರ್ನ ಆಂಜನೇಯ ವಂಶ ದಕ್ಲು ಎಂಕ್ಲು ತಿಮ್ಮಯ್ಯ ಕಾಜೇರಿನ ಆಂಜನೇಯ ವಂಶ ಎಂಕ್ಲು 6780 ಇತ್ತೀರಾರು ಎಂಕ್ಲನ ಹಿರಿಯಾರು ಅವು ತಿಮ್ಮಯ್ಯ ಕಾಜೇರಿ ಸಂಸಾರ ಎಂಕ್ಲ ಪಟ್ಟೂರಿ ಬರ್ಪುಂಡು ಅಂಚೆನೆ ನೇಕ್ ಇತಿಹಾಸ ಉಂಡು ಬೀರೂರ್ದ ಸಂಸಾರ ಎಲ್ಲ ಬರ್ಪುಂಡು ಅಕ್ಲು ಪುರುಷರನ ಜೋಳಿಗೇಡು ಬತ್ತನ ಮನ್ಪುಣ ಒಂಜಿ ಇತಿಹಾಸ ಎಲ್ಲ ಉಂಡು ನೇಕ್ ಆ ದೈವಳು ಪುರುಷರನ ಜೋಳಿಗೇಡು ಬತ್ತದು ಕೊನಾಜೆ ಬೂಡುಗು ನೇಕ್ ಪ್ರಧಾನವಾಯಿನ ಒಂಜಿ 10 ವರ್ಗುಂಡು ಐಟು ಒಂಜಿ ಕೆಲವು ಎಂಗ್ಲ ಪಟ್ಟೂರ್ದ ಎಂಕ್ಲನೇ ಇಲ್ಲಡು ಆ ಭೂತ ಒಂಜಿ ಆ ದೈವಲು ಪೇರು ಪರ್ದು ಪೋದು ಭಂಡಾರ ಪೋಪುನ ಜಾಗೆ ಅಂಚದ ಪುನಃ ಆ ಎಂಕ್ಲನ ಚಾವಡಿಗಳ ವಿಶೇಷವಾದ ಒಂಜೊಂದು ಉಂಡು ಅಲ್ಪ ದೀಪದಿದ್ದು ಎಂಕ್ಲನ ಹಿರಿಯಕ್ಕಲ್ಲ ಇಟ್ಟು ಗಡಿ ಬತ್ತದು ಈ ಚಾಕಿರ ಮಂತಿರು ಅಂಚೆನೆ ಬೀರೂರು ಬುಡದ ಅಕ್ಲೆಗಳ ಒಂಜಿ ಗಡಿ ಉಂಡು ಅಂಚನೆ ಕೊನಾಜ ಬುಡದ ಅಕ್ಲೆಗಳ ಗಡಿ ಉಂಡು ಈ ಪ್ರಧಾನವಾಯಿನ 2-3-4 ಇಲ್ಲದ ಅಕ್ಲೆಗೆ ಇಟ್ಟು ಆಡಳಿತ ಮನ್ಪುನ ಅಂಚನೆ ಒಂಜಿ ವ್ಯವಸ್ಥಿತವಾದಲ ಬಾರಿ ಪೊರ್ಲುಡು ಅಂಚನೆ ಚಾಕಿರಿ ವರ್ಗಲ ಉಂಡು ಕೊಂಬು ದಕ್ಕಲು ಉಳ್ಳೇರು ಮುಗಮೂರ್ತಿ ದಕ್ಕಲು ಮಾತ ಬೇತೆ ಬೇತೆ ಚಾಕಿರಿ ವರ್ಗಲ ಈ ಪಟ್ಟೂರದ ದೈವದ ನೇಟ್ರು ಬರ್ಪೇರು ಮೆಗ್ಲು ಪೂರ ಒಗ್ಗಟ್ಟಾದ ಬಾರಿ ಪೊರ್ಲುಡು ಇತ್ತೆ ಒಂಜಿ ಜಾತ್ರೆ ನಡತೊಂದುಂಡು ಅಂಚನೆ ಇಂದು ಒಂಜಿ ವಿಶೇಷವಾಯಿನ ಎಂಗ್ಲನ ಪ್ರಶ್ನ ಚಿಂತನೆ ಬತ್ತನ 409 ವರ್ಷಕ್ಕೆ ದುಂಬು ಇಂದು ಎದುರದ ನಮ್ಮ ಕಂಡ ನೇತ ದೆಯ್ಯರ ಕಂಡನೆ ಪುದರು ದುಂಬದ ಕಾಲಡು ಬಾರಿ ಪೊರ್ಲು ವೈಭವಡು ಉಳ್ಳಾಲ್ ದಿನ ಜಾತ್ರೆ ಒಂದು ಆ ಪ್ರಶ್ನ ಚಿಂತನೆ ತೋಜಿದು ಬರ್ಪುಂಡು ಅಂಜನೆ ದಾದಾನ ಎಂಕ್ಲನ ಹಿರಿಯಕ್ಕಲ್ನ ಎಂಕ್ಲನ ಭಾಗ್ಯನ ಎಂಕ್ಲಿಗೆ ಆ ಒಂಜಿ ತೂಪುನ ಯೋಗ ಭಾಗ್ಯ ತೆಗೆದನು ಇಂದು ಪೊರ್ಲುಡು ನಡಪಡು ಮನ್ಪುನ ಚಿಂತನೆ ಎಂಕ್ಲನ ಅಂಚದು ಪುನಃ ಮಾತೆರಲು ಒಗ್ಗಟ್ಟಾದು ನೇಕ್ ಬೋಡಾಪುನ ಅಂಚನ ಮೂಜರೆ ಕಿಲೋತ ಬಂಗಾರದ ಮುಗಮೂರ್ತಿ ಅಂಚನೆ ಎಂಚಿನ ನೇಕ್ ಪರಿಕಾರ ಉಂಡ ಉಲ್ಲಾಲ್ದಿ ಅಪ್ಪಿಗೆ ಬೋಡಾಪುನ ಅವು ಪೂರ ಉರ್ದಾಕ್ಲಿತ್ತದು ಊರ್ದಾಕ್ಲನ ಸಹಕಾರೋಡು ಬೊಳ್ಳಿ ಬಂಗಾರ ದುಡ್ಡುದ ಬಾರಿ ಪೊರ್ಲುಡು ಕೊರೊಂದುಲ್ಲೇರು ಭಕ್ತಿಲ ಉಂಡು ಅಂಚನೆ ಮಾತ ಕೆಲಸಲ್ಲ ಬಾರಿ ಪೊರ್ಲುಡು ಆವೊಂದುಂಡು ಭೂತ ದೈವಗಳಿಗೆ ನೀ ಒಂಜಿ ಎಂಕ್ಲ ಇಂಚಿಪ್ಪ ಎಂಕ್ಲ ಹಿರಿಯರನ ಅಂಕಪ್ ಕಾಜರ ನೇತೃತ್ವ ಒಂಜಿ 14-17 ಪವಂದ ಬಾರಿ ಪೊರ್ಲುದ ತಲೆಪಟ್ಟಿಲ ಮಂತದ ಅಂಚದ ಪುನಃ ಮಾತ ಇತ್ಯದ ಜನ್ರೇಷನ್ ದಾಕ್ಲಿಗೆ ಪೂರ ದೈವಡು ಬಾರಿ ಭಕ್ತಿ ಭಾವ ಆಯ್ತದೆ ಬಾರಿ ಪೊರ್ಲುಡು ನನ್ನ ಮಿತ್ತಿಗೆ ನಡಪು ಅನ್ಪುನ ಒಂಜಿ ಭರವಸೆ ಎಂಕ್ಲ ಉಂಡು ಈ ಜಾತ್ರೆಲ ಬಾರಿ ವೈಭವಡು ಆಪುನ ಒಂಜಿ ಲಕ್ಷಣలుండు ಮಾತ ಎಂಕ್ಲ ಜವನೇರು ಊರ್ದ ಜವನೇರು ಭಜನಾ ಮಂಡಳಿ ಊರ್ದಾಕ್ಲು ಮಾತೆರ ನೇಟು ಭಾರಿ ಪೂರ್ಣ ಪ್ರಮಾಣಡು ರಾತ್ರಿ ಪಗಿಲಿತ್ತೆ ಮೂಲು ಬೆನಂದುಲ್ಲೇರು ಅಕ್ಲು ಶ್ರಮದಾನ ಮಂತೊಂದುಲ್ಲೇರು ಅಂಚದು ಪುನಃ ನೇಕು ಮಾತೆರೆಲ್ಲ ಸಹಕಾರನು ಎಂಕ್ಲು ಕೇನೊಂದು ಈ ದೈವದ ಒಂದು ಜಾತ್ರೆ ಬಾರಿ ಪುರ್ಲಾವಡೊಂದು ಉಲ್ಲಾಲ್ದಪ್ಪನ ಎಂಕ್ಲ ಮಾತೆರೆಲ್ಲ ಅಪೇಕ್ಷೆ ದೈವಾರಾಧನಾ ಚಿಂತಕರು ವಿಜೇತ್ ಶೆಟ್ಟಿ ಮಂಚನಾಡಿ ಇಂಬೇರು ಧರ್ಮ ನಡವಳಿದ ಬಗ್ಗೆ ಇತಿಹಾಸನು ಪನರವುಲೇರು ಪಟ್ಟೋರಿ ಶ್ರೀ ನಾಗಬ್ರಹ್ಮ ಅರಸು ಉಳ್ಳಾಲ್ತಿ ದೈವಗಳನ್ನ ಅನುಗ್ರಹಣ ನಟ್ಟೊಂದು ಅಂಚನೆ ಪಟ್ಟೋರಿತ್ತಾಯ ಪಿಲಿಚಾಮುಂಡಿ ದೈವಲ್ನ ಕೃಪೆನ ನಟ್ಟೊಂದು
ಇನಿ ಪಟ್ಟೋರಿ ಅಪ್ಪೆ ಉಳ್ಳಾಲ್ದಿನ ಮಾಡದಿದ್ರು ನಮ್ಮ ಮಾತ ಬತ್ತು ಸೇರಿದ ಈ ಪೊರ್ತುಡು ಉಳ್ಳಾಲ್ತಿ ಅಪ್ಪೆನಲ ಅಂಚನೆ ಇಡೀ ನಮ್ಮ ಪಟ್ಟೋರಿದ ಚರಿತ್ರೆ ಆತಾಯ್ತ ಪೊಲಬುಡು ನಂಗೆ ಕೊರಡುಂದಾಂಡ ಬಹುಶಃ ಕೋಳಿಯೂರು ಸೀಮೆ ಸೋಮೇಶ್ವರ ಮಾಗಣದ ಕೊಣಾಜೆ ಗ್ರಾಮಡು ಪಟ್ಟೋರಿ ಪನ್ಪುಣವು ಒಂಜಿ ಎಲ್ಯ ಪ್ರದೇಶ ಆಂಡಲ ಆ ಎಲ್ಯ ಪ್ರದೇಶಕ್ಕೂ ಬಹುಶಃ ಬೇತೆ ಗ್ರಾಮೋರ್ದುಲ ಅತಿ ಹೆಚ್ಚು ಇತಿಹಾಸ ಉಪ್ಪುನಂಚಿತ್ರ ಅತಿ ಹೆಚ್ಚು ಸಮೃದ್ಧವಾಯಿನಂಚಿತ್ತಿನ ಗತಕಾಲದ ವೈಭವ ಉಪ್ಪುನಂಚಿತ್ತಿನ ಗ್ರಾಮ ಅಂದ ಬಂಡ ತಪ್ಪವಂದು ದಯಂದು ಕೆಂಡ ಪಟ್ಟೋರಿದ ಊರು ಶಬ್ದೊಡೆ ಪನ್ಪುಲೆಕಡು 10 ಕೂಡುಂಡ ಪಟ್ಟೋರಿ ಪನ್ಪುಣ ಪಾತೆರುಂಡು ಅಂಚಾದ 10 ಒಕ್ಕೆಲಿತ್ತು ನಂಚಿತ್ರ ಊರು ಇನಿಕ್ ನುಡಿ ಕಟ್ಟಡ್ಲ ಪಟ್ಟೋರಿ 10 ಒಕ್ಕೆಲು ಎಂದು ಪನ್ಪುಣು ಐಕೊಂಜಿ ದಾಖಲಿತವಾದ ಪಟ್ಟೋರಿ 10 ಒಕ್ಕೆಲು ಯಾನು ಕೂಡ 11 ಒಕ್ಕೆಲು ಎನನಗಿದ್ದು ಪುಲೆನಿಕಲು ಬಲ್ತಿರ್ಲೆ ಎಂದು ಒಂಜಿ ಗಾದೆ ಉಂಡು ಐತ ಬಗೆಟಿ ಯಾನು ಪೊಲಬು ಕೊರಪೆ ಅವಳದು ತುಂಬತ್ತವಾದ ನಮ್ಮ ಈ ಮಣ್ಣಡು ಪಟ್ಟೋರಿ ಎಂದು ಪನ್ಪುಣಿಕ್ ಈ ಗ್ರಾಮಗು ದೇವೇರೇರು ದೈವ ಏರುಂದು ಕೆಂಡ ಬಹುಶಃ ಮೂಲು ಗ್ರಾಮಗು ದೇವೇರುಂದು ಪನ್ಪಿನ ದೇವಸ್ಥಾನ ಪ್ರತ್ಯೇಕವಾದ ನಮಕ್ ತುಯರತಿ ಕುಜಿ ಮೂಲು ದೈವಲೇ ದೇವೇರನ ಸ್ಥಾನ ಹೊಡಿತದು ನಂಗೆ ಮಾತೆರಲ ಅನುಗ್ರಹ ಮಲ್ಪನಂಚಿನ ಪುಣ್ಯಕ್ಷೇತ್ರ ಮೂಲು ಮುಖ್ಯತವಾದ ನಾಗಬ್ರಹ್ಮ ಅರಸು ಉಳ್ಳಾಲ್ತಿ ಮಾಡ ಅಂದುಂಡು ಈ ನಾಗಬ್ರಹ್ಮ ಅರಸು ಉಳ್ಳಾಲ್ತಿ ಮಾಡ ಬಹುಶಃ ಬೇತೆ ವಾಜಾಗೆಲ್ಲ ಇಂಚಿನಂಜಿ ಪುದರದ ಮಾಡ ಕ್ಷೇತ್ರದ ಪುದರ ನಂಗೆ ತಿಕ್ಕುಜಿ ಉದ್ಯಾವರ ಮಾಡ ಅತ್ತಂಡ ಕಣತೂರು ಕ್ಷೇತ್ರ ಇಂಚಿತ್ತಿನ ಕ್ಷೇತ್ರಗಳಿಗೆ ಮಾಡ ಅಂದು ಪನ್ಪುಣ ಪುದರಿತ್ತಂಡಲ್ಲ ಈ ಕಿನ್ಯ ಊರುಡು ಮೂಲೊಂಜಿ ಮಾಡದ ವ್ಯವಸ್ಥೆ ಉಂಡುಂದಾಂಡ ಐತಲ ವಿಶೇಷತೆ ತೂಡಾಪುಣು ಅಪಗ ದೆಯ್ಯರೆ ಬಣ ಪನ್ಪುಣಂಚಿತ್ತೊಂಜಿ ಪವಿತ್ರವಾಯಿನ ಕ್ಷೇತ್ರ ದೆಯ್ಯರೆಂದು ಬಂಡನೆ ದೇವತಾರಾಧನೆ ದೈವಾರಾಧನೆದ ಪುಣ್ಯ ನೆಲ ಅಂದ ಅರ್ಥ ಅಪಗ ದೆಯ್ಯರ ಬಣತ ನಡುಟು ಎತ್ತರದ ಗುರಿಟು ದೇವಸ್ಥಾನಗೂ ಸರಿಯಾಯಿನಂಚಿತ್ತೊಂಜಿ ಕ್ಷೇತ್ರನೇ ಅರಸು ಉಳ್ಳಾಲ್ತಿನ ಮಾಡ ಬಹುಶಃ ನಾಗಬ್ರಹ್ಮ ಅಂದ ಬಂಡ ತುಳುನಾಡದ ಮೂಲ ದೇವೇರಿಂದಲಂತು ಆಂಡ ಅರೆನ ಪ್ರತ್ಯೇಕ ಸಾನ್ನಿಧ್ಯಪ್ಪ ಅಂದೆ ಆ ಅರಸುಲೇ ನಾಗಬ್ರಹ್ಮ ಸ್ವರೂಪಡು ಉಲ್ಲೇರು ಪನ್ಪುಣ ಚಿಂತನೆಡು ಆ ಅರಸು ಉಳ್ಳಾಲ್ತಿ ಮಾಡನ ನಮ್ಗೆ ತೂಲಿ ಮಾಡದ ನಡುಟು ಗರ್ಭಗುಡಿಟ್ಟು ಜೋಡು ಲಿಂಗೋಡು ಇರುವೇರು ಅರಸುಲು ಬಹುಶಃ ಮಾಯೋಡು ಅಣ್ಣ ತಮ್ಮೆಂದು ಪಂಡಲ ಅಕುಲು ಧರ್ಮರಸು ಅಂಚನೆ ಬಂಟಜಾವದೆ ಅರಸು ಪನ್ಪುಣ ಹಿನ್ನೆಲೆ ನಂಗೆ ತುಯರತಿಕೊಂಡು ಅಕ್ಕಲಿನ ಒಟ್ಟುಗುಪ್ಪುನ ಚಿತ್ತನ ಕುಡುಂಜಿ ಶಕ್ತಿಯೇ ಅಪ್ಪೆ ಉಳ್ಳಾಲ್ತಿ ಅಪಗ ನೇತ ಸಂಧಿದ ಜಾನಪದೀಯವಾದ ನೇತ ಹುಣ್ಣಲೆ ತೆಪ್ಪೆರೆ ಪೋಣಗ ಕಣಂತೂರು ಕೂಟತ್ತ ಜತ ಧರ್ಮರಸು ಅಂಚನೆ ಉಳ್ಳಾಲ್ತಿ ಅಂಚನೆ ಬಂಟಜಾವದೆ ಅರಸು ಪನ್ಪುಣ ಊಯರು ದೆಯ್ಯಂಗುಡು ಅಕಲೇ ಈ ಮಣ್ಣಿಗೆ ಬತ್ತದು ನೆಲೆಯಾತಿನ ಪನ್ಪುಣ ಹಿನ್ನೆಲೆ ಜಾನಪದೀಯವಾದ ನಂಗೆ ತೂಯರತಿಕೊಂಡು ಅಪ್ಪಗ ಉಳ್ಳಾಲ್ತಿ ಅಂಚನೆ ಬಂಟಜಾವದ ಅರಸುಲ್ನ ಸಂಧಿ ಬಹುಶಃ ಅಕ್ಲು ದೈವ ರೂಪುಡು ಉಳ್ಳಾಲ್ತಿ ಅಪ್ಪ ಎಂದ ಪಂಡಲ ಒಂಜಿ ರೂಪುಡು ಬೂಡುಡಿತ್ತನಂಚಿತ್ರ ಒಂಜಿ ಮನುಷ್ಯ ಮೂಲಕೊಡು ಆರಾಧನೆ ಬದುಕನಂಚಿತ್ರ ಒಂಜಿ ವ್ಯಕ್ತಿತ್ವ ಅಪಗ ಕಾರಣೀಕ ಶಕ್ತಿ ಇತ್ತನಂಚಿತ್ರ ಪಟ್ಟಮ್ಮ ದೆಯ್ಯಾರ ಪನ್ಪುಣ ಒಂಜಿ ಪೊಂಜೋಲ ಅರೆಣ ಮಗೆ ಆದು ಪುಟ್ಟಿನಂಚಿತ್ರ ಬಂಟಾಲುವೆ ಪನ್ಪುಣಂಚಿತ್ರ ಬಾಲೆಲ ಅಕುಲು ಇರುವೇರ್ಲ ಸತ್ತೆಡು ಪುಟ್ಟದು ಸೌದೋಡು ಬಲತಿನ ಜೋಕುಲು ಒಂದು ಸಂದಿಡು ಬರ್ಪುಣು ಅಕುಲು ಆ ಪೊರ್ತುಡು ಪಟ್ಟಮ್ಮ ದೆಯ್ಯಾರ ಪನ್ಪುಣಂಚಿತ್ರ ಪೊಣ್ಣು ಮಗಲು ಅಮ್ಮೆ ಬೊಮ್ಮಾನಂದ ಬಲ್ಲಾಲೆರು ಅಜ್ಜಿ ಕೊಲ್ಲಿಯಂದಾರನ ಮಗಲು ಪಟ್ಟಮ್ಮ ದೆಯ್ಯಾರೆಗೆ ಬಾಲೆ ಜೋಕುಲು ಸಂತಾನ ಪುಟ್ಟುಜಿ ಮದಿಮಲ ಪೂಜಿರು ಬಣ್ಣಗ ಕೋಳಿಯೂರು ದೇವರೆಗೆ ಪಟ್ಟಬರಗೆ ಸಂದಾದು ದೇವರೆಗೆ ಮುಗುಳಿ ಕಟ್ಟಾದು ಹಿರಿಯಾಕಲೆಗೆ ಅಡಿಯಗೆಲು ಪಾಡದು ಎಂಕಲೆಗೆ ಬಾಲೆಗಂಜಿ ಮದಿಮಲಾದು ಆಳು ಮದಿಮೆಗೆ ಕೂಡುಂಚಿತ್ತನ ಪ್ರಾಯ ಬರಡನ ಕೈ ಮೀನಗ ಆರು ಮದಿಮಲ ಪೇರು ಮದಿಮಲ ಅದು ಶುದ್ಧ ಕರಿಯಗ ಬಣದು ಮಡ್ಯಲ್ದಿ ಕರಿಯಗ ಪೋಣಗ ಅವಳು ಆರು ಮೀನುಗೆ ಪಾಡನಂಚಿತ್ತನ ಬೊಲಂತಾರಿ ಅಪಗ ಆರಿ ಪಾಡ್ನಾಗ ನಿಕ್ಲೆ ಬಂಜಿಡು ಬಂದ ಬುಲೆ ನಂಗೆ ಎನ್ನ ಬಂಜಿಡು ಬಾಲೆ ಬುಲೆಯೋಡು ಬನ್ಪುಣ ಪಾತೆರದಂಚ ಅರೆಗೆ ಸತ್ಯಡು ಪುಟ್ಟದು ಬುತ್ತನಂಚಿತನ ಬಾಲೆನೆ ಬಂಟಾಲೆ ಬನ್ಪುಣಂಚಿತನ ಬಾಲೆ ಅವೇ ಬಾಲೆ ದುಂಬತ್ತ ಬಾಲೆಗೆ ಪುದರದಿ ದುಪ್ಪುಜೇರು ಕುಮಾರೇನು ಲೆತ್ತುಪ್ಪುರು ಅಪಗ ಅರೆಗೆ ಪುದರದಿ ಊಡು ಪಂಡದು ಮಂಗಾರದ ಅರಸುಲು ಪಂಡ ಕುಡ್ಲದ ಅರಸುಲು ನಡಿಗಲೆ ತಂದು ಪೋನಾಗ ಆ ಸಾದಿ ಮಧ್ಯೆ ತಿಕ್ಕನಂಚಿನ ಪ್ರದೇಶನೇ ಈ ಪಟ್ಟೋರಿ ಅವೇ ಆ ಕೂಟಾಜ ಜನನಂದ ಬಿಡುದು ಪಡಿಕಲ್ಲ ಅಣೆ ಮಲಯಾಳದಿ ಕಾಡು ತುಂಬೆದ ಕಟ್ಟ ಲಾಡದ ಅಣೆ ಲಾಡದ ಪಾಂಪು ತೀರ್ಥಕಲೈ ಮಿತ್ತಕಲೈ ಕಡತದು ಕಿಲ್ಲಂಬಲೆ ಜನನ ಕೊಣಾಜದ ಬೂಡು ಅವು ಕಡಿತು ಕೋಡೆ ಬಿಟ್ಟು ಸ್ಥಾನ ಅಂದು ಪಣದ ಇಟ್ಟು ಹಿನ್ನೆಲೆ ಬರ್ಪುಂಡು ಆ ಕಿಲ್ಲಂಬಲೆ ಜನನ ಕೊಣಾಜೆ ಬೂಡು ಅಂಚನೆ ಕೋಡಿಬೆಟ್ಟು ಸ್ಥಾನ ಉಪ್ಪುಣಂಚಿತನ ಜಾಗೆನೆ ಈ ಪಟ್ಟೋರಿ ಮುಲ್ತುರ್ದು ಕುಡ್ಲದ ಮಣ್ಣಿಗೆ ಪೋದು ಅಲ್ಪ ಪಟ್ಟದ ಅರಸುಲ್ ನಡಿಗೆ ಪೋದು ಎಂಕು ಪುದರದೀಲೆಂದು ಬಣ್ಣಗ 6 ದೀನಂಚಿತ್ತಿನ ಪುದರೆ ಬಂಟಾಲ್ವೆ
ಆರ್ ದೀನಂಚಿತನ ಪುದರಡು ಪತ್ತೊಂದು ಕದ್ರದೇವರ ಚಲಕುಬೋದು ಜೋಗಿ ಅರಸುಲೇನು ಪಿದೈ ಪಾಡದು ಬ್ರಾಣಿರನ ಅವಳು ಪೂಜೆ ಮಲ್ಪಾಯಿನಂಚಿತನ ಕೀರ್ತಿ ಇತ್ತು ನಾವು ಬಂಟಜಾವದ ಅರಸುಲಿಗೆ ಅಲ್ತಿರ್ದು ಸೋಮೇಶ್ವರಗೆ ಬತ್ತದು ಇನಿಕಲ ಸೋಮೇಶ್ವರ ಮಾಗನದ ದೇವಸ್ಥಾನಡು ಬಂಟರ ಸಮರಾಧನೆ ಅಂದು ಒಂಜಿ ನಡಪುಂಡು. ಆ ಬಂಟರ ಸಮರಾಧನೆದ ಮೂಲ ಕಾರಣನೇ ಬಂಟಜಾವದ ಅರಸುಲು ಮಲ್ಪಾದನಂಚಿತನ ಸಮಾರಾಧನೆ ಅಂತ ಅಂಚಿತ್ರ ಒಂಜಿ ಹಿನ್ನೆಲೆ ಪುಣಂಚಿತನ ಶಕ್ತಿ ಈ ಪಟ್ಟೋರಿದ ಮಣ್ಣಿಗೆ ಆ ಕಾಲುಡು ನಿಜ ಜೀವನಡು ಬತ್ತದ ಕಾರದೀತನಂಚಿತನ ಮಣ್ಣು ಆ ಮಣ್ಣಡೆ ದೈವತ್ವ ಪಡೆಯುವಕ್ಕ ಆಕಲ್ನ ಮಾಡ ನಿರ್ಮಾಣ ಮಲ್ತೇರು ಪನ್ಪುಣ ಐತಿಹ್ಯ ಮೇರ್ನ ಒಟ್ಟಿಗೂ ಧರ್ಮರಸು ಪನ್ಪುಣ ಉಲ್ಲೇಖ ಎಕಡೆ ಮಂತೆ. ಈ ಧರ್ಮರಸು ನಿಜವಾದ ಉಳ್ಳಾಲ್ತಿ ಬಂಟಜಾವದ ಅರಸುಲನೊಟ್ಟಿಗೂ ಸಂಬಂಧಿತಿರತ್ತು ಆಂಡ ಮಾಯೋಡು ಅಕಲು ಸೇರುಂಡೀರು ಪನ್ಪುಣ ಕತೆ. ಈ ಧರ್ಮರಸುಲು ಘಟ್ಟದ ಮಿತ್ತಡಿ ಇತ್ತಿನಾರು ಅಪಗ ಚೆನ್ನಮಂಗಲ ಚೆಲುವರಾಯ ಪನ್ಪುಣ ಬಸವನ ಮಿತ್ತು ಸಾಕ್ಷಾತ್ ಈಶ್ವರ ಸ್ವರೂಪದ ಒಂಜಿ ಶಕ್ತಿ ಧರ್ಮರಸುಲು. ಆ ಚೆನ್ನಮಂಗಲ ಚೆಲುವರಾಯನ ಮಿತ್ತಡು 1000 ಎರುಬೋರಿಲನೊಟ್ಟಿಗೂ ಚೆಟ್ಟಿಕಾರನೊಟ್ಟಿಗೂ ಬತ್ತರಂಚಿತನ ಅರಸುಲು ಕುಕ್ಕೆ ದೇವರ್ನ ಮುಗುಳಿನ ತಲ್ಪಾದು ಮೂಜಿ ದಿನ ಸರ್ಪಲಿಂಗಡು ಒಲಗಾದು ಅಲ್ಪರ್ದು ಬತ್ತಿನಾರು ನಮ್ಮ ಕಣಂದೂರುದ ಮಣ್ಣುಗ ಬಣ್ಣಗ ನಲ್ವೇರು ಪೊಯ್ಯದಾರ ನಗಲು ಎಂಕಲೆ ಅಕ್ಕಾಜಿ ಮಾಮಜಿನ ಕಾಲೋಡು ಎರುಬೋರಿ ಸಾಂಕಾದೇರಿ ಎಂಕಲೆ ಕಾಲೋಡು ಈ ಬೋರಿ ಸಾಂಕದಾನಲ ಬೆಚ್ಚೋಡು ಬಂಡದು ಅಕ್ಕುಲು 300 ವರಣ ವರಣೋನು ಪತ್ತೊಂದು ಪಿದಡ್ನಗ ಶೆಟ್ಟಿಗಾರೆ ಧರ್ಮದ ಪಡಪುಡು ಕಟದನ ಚೆನ್ನಮಂಗಲ ಚೆಲುವರಾಯನ ತೂದು ಇದು ಎಂಕಲೆಗೆ ಬೋಡು ಬಣ್ಣದು ಅರಸುಲು ಕುಳ್ದನ ಬೋರಿನ ಅಕುಲು ಬತ್ತೊನ್ವೇರು ಅಪಗ ಅರೆಣ ಬೆರಿಯ ಬೋಯಿನ ಚಿತ್ತನ ಅರಸುಲೆ ತೋಡ ಕುಕ್ಕಿನಾರು ಪನ್ಪುನ ಶಕ್ತಿ ಆದ ಕಣಂತೂರುಡೆ ನೆಲೆಯ ಪೇರು. ಆ ಕಣಂತೂರುಡೆ ನೆಲೆಯನಾರೆ ಧರ್ಮರಸು ಪನ್ಪುನ ಪುದರಡೆ ಮೇರೆ ಒಂದು ಬತ್ತೇರು ಒಲಕ್ಕುಂಜ ಮಾಡ ಅರಸುಲೆ ಗಾಂಡ ಬದ್ಯಾರ ಮಾಡಲ ಪಡಿಕಲ್ಲ ಮಾಡಲ ಉಳ್ಳಾಲ್ತಿ ಬಂಟಜಾವದ ಅರಸುಲಿಗೆ ಕೂಟತ್ತ ಜೆಟ್ ನಡಪುನು. ಕೊಂತೆಕಾಲ ಕರಿನಗ ಸಮುದ್ರ ಸ್ನಾನಗೂ ಮೂವೆರಲ ಒಟ್ಟಿಗೆ ಪಿದಡೊಂದು ಬಣ್ಣಗ ಈ ಪಟ್ಟೋರಿದ ಬಣ್ಣಗ ಬಣ್ಣಗ ಇಂಚಿತ್ತಿನ ಮಣ್ಣಡೆಂಕಲಿಗೆ ಮಾಡಬೋಡು ನೇಮ ನೆರಿಬೋಡು ಪನ್ಪುನ ಉದ್ದೇಶಡು ಈ ಮಣ್ಣನ್ನು ಮಾಡ ಕಟ್ಟಾಗೊಂಡಿರು ಅರಸುಲು ಇರುವೇರು ಅರಸುಲು ಜೋಡು ಲಿಂಗ ರೂಪೋಡು ಎತ್ತರದ ಗಿರಿಟು ಕುಲ್ಲಿಯರು ಉಳ್ಳಾಲ್ತಿ ಅಪ್ಪೆ ತೂಂಕಣಂದ ಉಜ್ಜಾಲ್ಡು ಐತ ಮಿತ್ತರತ ಉಪ್ಪರಿಗೆಡು ಕುಲ್ಲಿಯರು ನನ ಉಳ್ಳಾಲ್ತಿಗೆ ಉತ್ಸವ ಬೋಡು ಬಣ್ಣಗ ತಂಕ್ ಪ್ರತ್ಯೇಕ ದೈವಸ್ಥಾನ ಬೋಡು ಬಣ್ಣದು ಈ ದೈಯರ ಬಣದ ತೀರ್ಥರಟ್ಟು ನಮ್ಮ ಇತ್ತೆ ಉಪ್ಪುನಂಚಿತ್ತಿನ ಜಾಗಿಡು ಮಾಡ ಕಟ್ಟಾಗೊಂಡಿರು ಮಾಡಗು ಬದಿ ಮಾಡಗು ಕೆರೆ ಬೋಡು ಬಂಡೊಂಡಿರು ಕೆರೆ ಕಟ್ಟಾಗೊಂಡಿರು ಕೆರೆ ನೇಮ ಪಡೆಯೊಂಡಿರು ಕೆರೆ ದೀಪೋತ್ಸವ ಮಲ್ತೊಂಡಿರು ದೈಯರ ಕಂಡೊಡು ಒಲಸಾರಿನ ಒಲಕೊಂಡಿರು ಇಂಚ ಇದು ಮಾತ ವ್ಯವಸ್ಥೆಯನ್ನು ಮಂತಿನಿ ಕೊಣಾಜೆ ಬೂಡುದ ಆ ಕಾಲದ ಜೈನ ವರ್ಗದ ಕುಲ್ಲ ಪಟ್ಟೋರಿ 10 ವರ್ಗದ ಕ್ಲೇನು ಸೇರಾದು ಅಂಡ ಕಾಲಕ್ರಮೇಣ ಈ ಮಾತ ಉತ್ಸವ ಉಂತೆರ ಕಾರಣದಾದಂದು ಕೆಂಡ ಒಂಜಿ ಹಂತೋಡು 1570 ಇಸವಿದ ಕಾಲಡು ಚೌಟರ ಸೇರಿನ ಅಬ್ಬಕ್ಕ ರಾಣಿನ ಪತನ ಆಯ್ನಂಚಿತನ ಪುರ್ತು ಆರು ಯುದ್ಧೋಡು ಸೋತು ಪೋಯಿನಂಚಿನ ಪುರ್ತುಡು ಪೋರ್ಚುಗೀಸರ್ನ ಅಧಿಕಾರ ಈ ಮಣ್ಣಗ ಬಣ್ಣಗ ಅವೇತೋ ಜೈನ ಬಲ್ಲಾಕಲ್ನ ಆಡಳಿತ ಮೂಲು ನಾಶಾನ್ ಅಪಗ ಕೊಣಾಜೆ ಬೂಡುಡ್ಲ ಅವೇ ವಂಶಸ್ಥೇರ್ನ ಒಂಜಿ ವರ್ಗ ಇತ್ತು ನಡೆದಾತ್ರ ನಣ ಈ ಮನ್ನಡು ಎಂಕುಲು ಇತ್ತಂದಾಂಡ ಎಂಕಲ್ನ ಅಧಿಕಾರ ಮೂಲ ನಡಪುಜಿ ಎಂಕಲ್ನ ಮಿತ್ತು ದಾಲಿ ಆಪುಣು ಪನ್ಪುನ ಕಾರಣಗೂ ಆಕಲ್ನ ಮನೆ ದೇವರಾದಿತ್ತಿನ ಪದ್ಮಾವತಿ ಅಂಚಿನ ಪಾರ್ಶ್ವನಾಥ ದೇವರನ್ನು ಕೊಂಡೊಂದು ಅವೆತ ಒಟ್ಟಿಗೆ ಇತ್ತು ನಂಚಿತ್ತಿನ ಉಳ್ಳಾಲ್ತಿ ಅಮ್ಮನ ಆರಾಧನೆಲ ಆ ಪುರ್ತರು ಉಂತುದು ಪೋಂಡು ಪನ್ಪುನ ಇತಿಹಾಸನು ದೈವಜ್ಞರು ಮುರಣಿದ ದಿನ ಪ್ರಶ್ನಾಚಿಂತರೆ ನಂಗೆ ತೋಜಿದು ಕೊರಿಯರು ಅಂಚಾದ ಅಂಚಿತ್ತಿನ ಹಿನ್ನೆಲೆ ಇತ್ತಿನ ಕ್ಷೇತ್ರ ಒಂಜಿ ಕಾಲುಡು ಕಾಲಚಕ್ರದ ಅಡಿಕೆ ಬರುದು ನಾಶ ಆದ ಪೋಂಡು ಆಂಡ ಉಳ್ಳಾಲ್ತಿನ ಚೈತನ್ಯ ನಾಶ ಆಯರ ಪೋಯಿಜಿ ಅವಿಡ್ದು ಬೊಕ್ಕದ ಕಾಲೋಗ್ಲ ಮಾಡ ಕೆರೆ ಕಂಡಂದು ಮಾತ ಒರಿಂಡು ಅಂಜನೆ ಮುಗ ಭಂಡಾರ ಇಜ್ಜಿಂಡಲ ಆ ಕಾಲದ ವ್ಯವಸ್ಥೆಗೆ ತಕ್ಕ ಒಂಜಿ ದರ್ಪಣ ಬಿಂಬಣು ಮಂತದು ಉಳ್ಳಾಲ್ತಿನ ಸಾನ್ನಿಧ್ಯನು ತೀವೊಂಡೇರು ಮಿತ್ತು ಅರಸುಲ್ನ ಮಾಡೋಡು ಜೋಡು ಲಿಂಗೋಗು ನಿತ್ಯ ಪೂಜೆ ನಡತೊಂದಿತ್ತುಂಡು ಕೊಂಬುಡು ವಿಶೇಷವಾದ ಈ ಮಣ್ಣಡು ಆರಾಧನೆ ನಡತೊಂದಿತ್ತುಂಡು ಆಗ್ಲಿಗೆ ಕಿರುವಾಲು ಸಿರಿಮುಡಿದಾಲ ಇಜ್ಜಿಂಡಲ ನೇಮಣರಿ ಇಜ್ಜಿಂಡಲ ಪರ್ವಡು ಆಕಲ ಆರಾಧನೆ ನಡತೊಂದಿತ್ತು ಅವೆಡ್ದು ಬೊಕ್ಕ ಬತ್ತಿನಂಚಿತ್ತಿನ ದೈವಲೆ ಪಟ್ಟೋರಿತ್ತಾಯ ಪಿಲಿಚಾಮುಂಡಿ ದೈವಲು ಈ ಪಟ್ಟೋರಿತ್ತಾಯ ಪಿಲಿಚಂಡಿ ದೈವಲು ಆ ಕಾಲೋಡು ಈ ಮಣ್ಣಗ ಬಣ್ಣಗ ಕೊಣಾಜದ ಬೂಡುಗು ಅವೆನ್ ಜೋಗಿ ಪುರುಷರ ಬೆರಿಪತ್ತೊಂದು ಬೀರೂರದ ಜನನ ಮೇಲ್ಮಿಂಚಿ ಬೂಡು ಅಲ್ತರದ ಕಟ್ಟೋರಿ ಕೊಣಜದ ಬೋಡು ಅಲ್ತರದ ಪಟ್ಟೋರಿ ಚಾವಡ್ಡು ಒಂಜಿಕೊಂಡೆ ಪೇರು ಬರ್ದು ಕಲ್ಲೆಗುಂಡಿ ಪನ್ಪುನ ವಿಶೇಷವಾಯಿನ ಜಾಗೆ ನಮ್ಮ ಊರುಡುಂಡು ಕಲ್ಲೆಗುಂಡಿಯಿಂದ ಪಂಡ ಕಣ್ವ ತೀರ್ಥ ಮಹರ್ಷಿ ಬೈದಿನಂಚಿತ್ತಿನ ಕಣ್ವ ಮಹರ್ಷಿಲು ಬತ್ತಿನಂಚಿತ್ತಿನ ಒಂಜಿ ತೀರ್ಥ ಕ್ಷೇತ್ರ ಅಂದಲ ಪಂಡದ ಐತಿಹ್ಯ ಉಪ್ಪುನಂಚಿತ್ತಿನ ಪುಣ್ಯಕ್ಷೇತ್ರವು ಅಂಚಿತ್ತಿನ ಜಾಗೆಡು ತೀರ್ಥ ಸ್ನಾನ ಮಂತದು ಕೋಡಿ ಬೆಟ್ಟುಡು ಅಡು ಉಂಡು ದುಂಜಿ ಕಲ್ಲನು ತಲ್ತದು ಆ ಕ್ಷೇತ್ರನ ಎಂಕ್ಲಿಗೆ ಬೋಡು ಪಣದ ನೆಲೆ ಆತೇರು ಪನ್ಪುನ ಐತಿಹ್ಯ ಪಟ್ಟೋರಿತ್ತಾಯಗುಂಡು ಅಂಚಾದ ಈ ಪಟ್ಟೋರಿ ಪನ್ಪಿನವು ಒಂಜಿ ಮೇಟೆ ಅರಸು ಉಳ್ಳಾಲ್ತಿ ಆರಾಧನೆಗೆ ಏತು ಪ್ರಸಿದ್ಧನ ಅತೇ ಪ್ರಸಿದ್ಧ ಪಟ್ಟೋರಿತ್ತಾಯನ ಉತ್ಸವಗಳಂದು
ಪಟ್ಟೋರಿ 10 ವರ್ಗನು ಸೇರದು ರಡ್ಡು ಉತ್ಸವನ ಆ ಕಾಲನು ಮೆರೆ ಒಂದು ಬತ್ತೀರಿ ಅಂಡ ಉಳ್ಳಾಲ್ತಿನ ಆರಾಧನೆ ನಾಶ ಆದ ಪೋಂಡಲ ಪಟ್ಟೋರಿ ತಾಯನ ಉತ್ಸವ ನಿತ್ಯ ನಿರಂತರವಾದ ಈ ಮಣ್ಣನ್ನು ನಡತೊಂದಿತ್ತನು ಅಂಚ ನಡತೊಂದಿತ್ತನ ಉತ್ಸವ ಅವಳ ವಿಶೇಷವಾದ ಒಂಜಿ ಪಾತೆರ ಪನೋಡ ಅಂಡ ಧರ್ಮಸ್ಥಳದ ಉಜ್ಜಾಲನ್ನು ನಮ್ಮ ಈ ಕ್ಷೇತ್ರಡುಂಡು ಅವು ಪಟ್ಟೋರಿದ ಅರಸು ಮಾಡದ ಉಪ್ಪರಿಗೆಡುಪುಣಂಚಿನ ಉಜ್ಜಾಲಡು ಧರ್ಮಸ್ಥಳದ ಉಜ್ಜಾಲಂದ ಈಗ ಪುದರದ ಎಂದುಕೆಂಡ ದುಂಬುದ ಕಾಲಡು ಒವೇ ಥರದ ವಾಕ ತೀರ್ಮಾನ ಅತ್ತ ಪಟ್ಟ ಬರಕೆತ್ತಿನ ಧರ್ಮಸ್ಥಳಗೆ ಸಂದೋಡು ಪಂಪಿನ ಸಂಪ್ರದಾಯ ಇತ್ತಂಡಲ್ಲ ಆಂಚಿತ್ತಿನ ಪರಮ ಪವಿತ್ರವಾಯಿನ ಕ್ಷೇತ್ರಗೂ ಸಂದಿನ ಪರಕ್ಕೆಲ್ಲ ಎಂಕ್ಲೆ ಉಳ್ಳಾಲ್ದಿನ ನಡೆಕು ಪಾಡಿಯರಂಡ ಅವು ಅಡೆಗೆ ಸಂದು ನೋವು ಪಂಪಿನ ನಂಬಿಕೆ ಪಟ್ಟೋರಿದ ಕಲೆಡೆ ಇತ್ತನು ಅಂಚಾದ ಧರ್ಮಸ್ಥಳದ ಕ್ಷೇತ್ರದ ಪರಕೇನು ಪಟ್ಟೋರಿದ ಉಜ್ಜಾಲಡು ಧರ್ಮಸ್ಥಳದ ಉಜ್ಜಾಲಗ ಪಾಡಿಯರಂದಾಂಡ ಅಲ್ತ ಪರಕೆ ಮೂಲು ಕರೆದು ಪೋವು ಮುಲ್ತ ಪರಕೆ ಅಡೆಗು ಸಂದಂದು ಪನ್ಪಿನ ವ್ಯಾಖ್ಯಾನ ಕುರಿತು ಆತ್ತೊಂಜಿ ಪವಿತ್ರ ಕ್ಷೇತ್ರ ಈ ಪಟ್ಟೋರಿ ಧರ್ಮಸ್ಥಳಗೂ ಸರಿಯಾಯಿನ ಕ್ಷೇತ್ರ ಅಂದು ಪಣದು ಆ ಕಾಲಡು ವ್ಯವಸ್ಥೆ ಮಲ್ತೊಂದು ಬೈದಿರು ಅಂಚೆನೆ ಮೂಲು ಉಪ್ಪುನಂಚಿತ್ತಿನ ಕೆರೆ ಉಳ್ಳಾಲ್ತಿ ಅಪ್ಪೆನ ಉತ್ಸವ ನಡತೊಂದಿತ್ತಿನಂಚಿನ ಕೆರೆ ಅಬ್ಬಗ ದೈವಾರಾಧನೆ ಒಂಜಿ ವಿಶೇಷವಾದ ಅರಸು ಉಳ್ಳಾಲ್ತಿ ಆರಾಧನೆ ಬರ್ಪುನಂಚಿನ ಕೆರೆ ದೀಪೋತ್ಸವ ಕೆರೆತ ಸುತ್ತಲಗೂ ದರಿತುಡರು ಪೊತ್ತಾದು ಐತ ಸುತ್ತಲಗಾರು ಮದಿಮಾಲೈಸ್ತರು ಸುತ್ತು ಬರ್ಪಿನ ವ್ಯವಸ್ಥೆ ಅವು ಕೆರೆ ದೀಪಾರಾಧನೆ ಆ ಕೆರೆ ದೀಪಾರಾಧನೆ ನಡತೊಂದಿನ ಕೆರೆತ ಎದುರುಡು ಆ ಕಾಲುಡು ಮದಿಮಾಲಿನಕಲು ಮದಿಮೇದ ಪೊರ್ತುಡು ಗ್ರಾಮಸ್ಥರಿಗೆ ಪದ್ದೆಯಿ ಬಂಗಾರಗೆ ಗದ್ದಿದಾಂತಿನಂಚಿತ್ತಿನ ಪರಿಸ್ಥಿತಿ ಇತ್ತನು ಅಪಗ ಎಂಕಲಿಗೆ ಪದ್ದೆಯಿ ಬಂಗಾರ ಒದಗಡುಂದಾಂಡ ಒಂಜಿ ವೀಲೆ ದೊಟ್ಟುಗು ಆ ಕೆರೆತ ಎದುರುಗು ಬತ್ತದು ಉಳ್ಳಾಲ್ತಿ ಅಪ್ಪೆನ ಎನ್ನದು ಪೋಯರಂದಾಂಡ ಮಣದನಿಗೆ ಮದಿಮಲೆಗೆ ಬೋಡಾಪಿನಂಚಿನ ಸರ್ವಾಭರಣಲ ಅವಳು ತಿಕ್ಕೊಂದಿತ್ತನಿಗೆ ಅವು ಮಣದನಿದ ದಿನ ಆ ಬಂಗಾರನ ಕೂಡ ಕಾಣತದ ಅವೇ ಜಾಗಿಡ ದೀವಡು ಪನ್ಪಣ ಸಂಪ್ರದಾಯ ಇತ್ತನು ಒಂಜಿ ಕಾಲರು ಒಂಜಿ ಬಂಗಾರನು ಒರಿಪಾದ ದೀನ ಹಿಡ್ದಾತ್ರ ಆ ವ್ಯವಸ್ಥೆ ಮೂಲು ಉಂತುದು ಪೋತನು ಪನ್ಪಣ ಐತಿಹ್ಯ ಈ ಪಟ್ಟೋರಿ ಕ್ಷೇತ್ರಗುಂಡು ಅಂಚನೆ ಏತೋ ಕಾಲರದಿಂಚ ಇತ್ತನಂಚಿತ್ತನ ಈ ಕ್ಷೇತ್ರ ಕರಿನ ಒಂತೆ ಸಮಯ ಹಿಡಿದು ದುಂಬು ಪಟ್ಟೋರಿದ ಅಪ್ಪೆ ಉಳ್ಳಾಲ್ದಿಗೆ ಉತ್ಸವ ನಡಪೋಡು ಪನ್ಪಣ ಉದ್ದೇಶಡು ಪ್ರಶ್ನಾಚಿಂತನೆ ತೋಜಿದು ಬನ್ನಾಗ ಆ ಪ್ರಶ್ನಾಚಿಂತನೆ ನನವರ ಐನು ಪೂರ್ಣ ರೀತಿಯ ಆಲೋಚನೆ ಮಲ್ಪೋಡು ಬಣ್ಣದು ಕರಿನ ನವೆಂಬರ್ದ ತಿಂಗಳು ಶಶಿ ಪಂಡಿತರಿನ ದುಂಬುದಿದ್ದು ದೈವಜ್ಞರು ಪ್ರಶ್ನಾಚಿಂತನೆ ನಡತೇರು ಆ ಪ್ರಶ್ನಾಚಿಂತನೆ ಉಳ್ಳಾಲ್ದಿ ಅಪ್ಪನ ಬಗ್ಗೆ ವಿಸ್ತಾರವಾಯಿನ ವಿಷಯವನ್ನು ತಿರಿಯೊಂದು ಮೂಲು ದುಂಬು ಬಾರಿಮಲ್ಲ ವೈಭವಡು ಅನ್ನದಾನ ಪಟ್ಟದು ಮೆಚ್ಚಿ ಉತ್ಸವ ನಡತೊಂದಿತ್ತನು ಎಂದು ಬಣ್ಣದ ಹಿನ್ನೆಲೆ ತೋಜಿದು ಬತ್ತನು ಅಂಡ ಆ ಉತ್ಸವನು ನನವರ ನಮ್ಮ ಪ್ರಾರಂಭ ಮಲ್ಪೋಡಂದಾಂಡ ಎಂಚ ಮಲ್ಪೋಡು ಪನ್ಪಣ ಬಗೆಟ್ ಗ್ರಾಮಸ್ಥರು ಅಂಚನೆ ಪರವೂರದಕ್ಕಲು ಮಾತ್ರ ಸೇರಿದು ಚಿಂತನೆ ಮಲ್ಪುಣಗ ಧರ್ಮ ನಡಾವಳಿಯಿಂದ ಬಣ್ಣ ನಡಾವಳಿ ಪಂಡ ಉತ್ಸವ ಗುಪ್ಪುನಂಚಿನ ಗುಣ ಒವೇ ವ್ಯವಸ್ಥೆ ನಡಪುಣ್ಣಲ್ಲ ಇಂಚ ನಡಪೋಡು ಪನ್ಪಿನಗು ಧರ್ಮ ನಡಾವಳಿ ನಿಯಮ ನಡಾವಳಿ ಇತ್ತು ನಾವು ನೇಮ ಅಂಚಾದ ನೇಮ ಬೊಕ ನಡಾವಳಿ ಅವು ಸಮಾನಾರ್ಥಕ ಶಬ್ದಗಳು ಅಂಚಾದ ಮೂಲು ನೇಮ ಅಂದ್ ಕೊರ್ನುಂದಾಂಡ ವರ್ಷಂ ಪ್ರತಿ ನಡಪುನ ಸಂಪ್ರದಾಯ ಬರುವ ಪನ್ಪುನ ಉದ್ದೇಶಗೋಸ್ಕರ ಮೂಜಿ ವರ್ಷಗೋರ ನಡಪುನಂಚಿತ್ತಿನ ಈ ಉತ್ಸವಗೂ ಧರ್ಮ ನಡಾವಳಿ ಧರ್ಮ ಕೊರ್ದು ನಡಾವಳಿ ಮಲ್ಪೋಡು ಧರ್ಮ ಅಂದು ಬಣ್ಣ ರಾಪಿ ಪಕ್ಕಿಡ್ದು ಪರಪ್ಪಿ ಪಿಜಿನು ಮುಟ್ಟ ಅನ್ನದಾನ ನಡ್ದು ಬರ್ತದು 1000 ಬಗೆತ ದಾನ ಮಲ್ತದು ಮನ್ಪೋಡ ಏನಂಚಿನ ವ್ಯವಸ್ಥೆ ಅಂಚಾದ ನಮ್ಮ ಕ್ಷೇತ್ರಡು ನಂಕ ಆತು ಮಾತ ದಾನ ತಿನ್ನಲ್ಲ ನಮ್ಮ ಕೈಟಾಪುಣಂಚಿತ್ತಿನ ದಾನ ವ್ಯವಸ್ಥೆ ಪುಣ್ಯ ಕಾರ್ಯಗಳು ಈ ಮಣ್ಣನ್ನು ನಡ್ತದು ಉಳ್ಳಾಲ್ತಿ ಅಪ್ಪೆಗೆ ನಡಪುಣಂಚಿತ್ತಿನ ಧರ್ಮ ನಡಾವಳಿ ಈ ಧರ್ಮ ನಡಾವಳಿ ವಿಶೇಷವಾದ ಪ್ರಶ್ನಾಚಿಂತನೆ ಅಪ್ಪೆ ಉಳ್ಳಾಲ್ದಿಗೆ ರಕ್ತಚಂದನದ ಮುಖ ಇತ್ತನೆಂದು ತೋಜಿದು ಬತ್ತನು ಬಹುಶಃ ಆತೊಂಜಿ ಘೋರ ರೂಪದ ಆರಾಧನೆ ಇತ್ತಂಡಲ ಅಪ್ಪೆ ಲೆಕ್ಕಂತಿನ ಶಕ್ತಿ ಉಳ್ಳಾಲ್ತಿ ಅಪ್ಪೆ ಅಪ್ಪಗ ಆ ಉಳ್ಳಾಲ್ದಿ ಅಪ್ಪೆಗೂ ರಕ್ತಚಂದನದ ಮುಗ ಬಹುಶಃ ಈ ವರ್ಷದ ರೂಪಡು ಬೊಲ್ಲಿದ ಪೊರಿಪೊರ್ಲುದ ಒಂಜಿ ಮುಗ ರೂಪಣಿಗಳು ಸಮರ್ಪಣೆ ಮಲ್ತೊಂದುಲ್ಲ ಅಂಡ ರಕ್ತಚಂದನದ ಮುಗಲ ಅಪ್ಪೆ ಉಳ್ಳಾಲ್ತಿಗೆ ಒದಗದು ಬರುವ ಪಂಪಿನ ನಂಬಿಕೆ ಎಂಕಲು ತುಂಬೊರಿತೊಂದುಲ್ಲ ಅವತ್ತ ಒಟ್ಟುಗು ಅಪ್ಪೆ ಉಳ್ಳಾಲ್ತಿಗೆ ಬೊಲ್ಲಿದ ಮುಗ ಅಂಚನೆ ಅರಸುಲಿಗೆ ಕಿರುವಾಲ್ ಅಂದು ಬಂಡ ಅರಸುಲ್ನ ದೈವಾರಾಧನೆ ದೈವಲಿಗೆ ಕಡ್ಸಲೆಂದಾಂಡ ಅರಸು ದೈವಲಿಗೆ ಕಿರುವಾಲು ಅಂದು ಬಂಡ ಕಿರುಬಾಲು ಅಂದು ಅರ್ಥ ಆಯ್ತು ಅರ್ಥ ರಾಜತೀವಿದ ಗುಣ ಉಪ್ಪುಣಂಚಿತ್ತಿನ ಶಕ್ತಿರು ಸಿರಿಮುಡಿ ಏರ್ದು ಅಕಲಿಗೆ ನೇಮ ಅಪ್ಪೆ ಉಳ್ಳಾಲ್ದಿಗೆ ಪೂಮುಡಿ ಏರ್ದು ನೇಮ ಪನ್ಪುಣ ಸಂಪ್ರದಾಯ ಉಂಡು ಕೂಟತ್ತಜೆ ಕಣಂದೂರುಡಿ ಎಂಚ ನೇಮ ನಡತೊಂದುಂಡ ಅಂಚಿತ್ತನೇ ಒಂಜಿ ನೇಮದ ವ್ಯವಸ್ಥೆಯನ್ನು ನಮ್ಮ ಈ ಪಟ್ಟೋರಿದ ಮಂಡಲ ಮಲ್ಪೋಡು ಪನ್ಪುಣ ಉದ್ದೇಶ ಪಟ್ಟೋರಿ 10 ವರ್ಗದಕ್ಲೆಲ್ಲ ಇಡೀ ಗ್ರಾಮಸ್ಥರೆಗಳ ಉಂಡು ಆ ಕ್ರಮವಾದ ಈ ಸರ್ತಿ ಮಾರ್ಚ್ 17 ಅಂಚನೆ 18 ತಾರೀಕು ದಾನಿ ವಿಶೇಷವಾದ 17 ತಾರೀಕು ದಾನಿ ಭೂತನಾಗನ ಪ್ರತಿಷ್ಠೆ ಉಳ್ಳಾಲ್ತಿನ ಭಂಡಾರ ಕಿರುವಾಲದ ಅಂಚನೆ 6ನ ಕಲಶಾಭಿಷೇಕ ಅವಿಡ್ದು ಬೊಕ್ಕ 18 ತಾರೀಕು ಕಾಂಡೆ ಧರ್ಮರಸುಲ್ನ ನೇಮಲ ಅನ್ನ ಸಂತರ್ಪಣೆ ನಡೆತದು ಬಯ್ಯದ ಪೊರ್ತುಗು ಪಂಡ ಕತ್ತಲೆ ಅನಗ
ಎಲ್ಲಿ ಅರಸುಲು ಪಂಡಂಡ ಬಂಟಜಾವತ ಅರಸುಲ್ನ ಪ್ರತೀಕವಾದ ಮೆಗ್ಗೆ ಅರಸುಲು ಪನ್ಪುನ ಪುರಪುಡು ಅರೆಗೆ ನೇಮ ನಡಪುಡು ಅಂಜನೆ ರಾತ್ರೆ ಮಹಾಕಾಲಿ ಗಲಿಗೆ ಅಂದುಂಡು ಅವಾಗ ಮಹಾಕಾಲಿನ ಗಲಿಗೆ ಅಂದ ಪದರಾಡು ಗಂಟೆ ಇರ್ತು ಬೊಕ್ಕ ಆ ಮಹಾಕಾಲಿನ ಗಲಿಗೆ ಸಂದರ್ಭಡು ಈ ಉತ್ಸವ ನಡಪಡು ಪಂಪಿನ ಉದ್ದೇಶ ಪ್ರಕಾರ ಪದರಾಡು ಗಂಟೆಗೆ ಅಪ್ಪೆ ಉಲ್ಲಾಲ್ದಿನ ನೇಮ ನೆರೆ ಜಪ್ಪುಂಡು ಅರೆಗೆ ವಿಶೇಷವಾದ ನಮ್ಮ ದೊಂಪ ಪಾಡ್ದ ನೇಮ ನಡಪುಂಡು ದೊಂಪರ್ದ ಜತದ ರಾಜಾಂಗ ನಡರೆಗೆ ವಲಸರಿ ನಡಪುಂಡು ವಲಸರಿ ನಡತದು ಕೆರೆ ದೀಪಾರಾಧನೆ ನಡತದು ಗ್ರಾಮಸ್ಥರಿಗೆ ಧೈರ್ಯದ ಗಂಧ ಪ್ರಸಾದ ನಡತದು ಬೊಲ್ಪುಗು ಅಪ್ಪೆ ಉಲ್ಲಾಲ್ದಿನ ಭಂಡಾರ ಪ್ರಸ್ತುತ ಮಾಡೋಡೆ ಭಂಡಾರನು ಸ್ಥಿರ ಮಲ್ಪುಡು ಪನ್ಪುನ ಉದ್ದೇಶದ ಹತ್ರ ಮಿತ್ತ ಮಾಡೋಡು ಉಳ್ಳಾಲ್ತಿನಲ್ಲ ಅರಸುಲ್ನಲ್ಲ ಭಂಡಾರ ದೀದು ಆರಾಧನೆ ಮಲ್ಪುವ ಪನ್ಪುನ ಉದ್ದೇಶ ನಂಗೆ ಮಾತೆರೆಗಳುಂಡು ಇನಿಕ್ 40 ಸ್ವಲ್ಪ ವರ್ಷ ಬಹುಶಃ 80 ವರ್ಷ ಇತಿಹಾಸ ಉಪ್ಪುನಂಚಿತನ ಕ್ಷೇತ್ರ ಒಂದು ಈ 80 ವರ್ಷದ ಇತಿಹಾಸ ಇತ್ತಂಡಲ್ಲ ಆ ಇತಿಹಾಸದ ಒಂಜಿ ಹಂತ 40 ಸ್ವಲ್ಪ ವರ್ಷದ ತುಂಬ ಉತ್ಸವ ಉಂತುದು ಪೋನಾಗ ಆದಿತ್ತನು ಆ ಕಾಲೋಡು ನಮ್ಮ ಏರ್ಲೈನ್ ತೂದಿತ್ತನ ಕ್ಲಿಜ್ಜಿ ಆಂಡಲ ಜಾನಪದ ಏತು ಶಕ್ತಿ ಇತ್ತನಂದು ಬಂಡ ಆ ಸಂಧಿ ಉಲ್ಲೇಖಲ ಅಂಚೆನೆ ಜನಕ್ಕಲ್ನ ಬಾಯಿಡು ದೆಯ್ಯರ ಕಂಡ ಮಾಡ ಕೆರೆ ಎಂದು ಮಾತ ಅಂಚೆನೆ ಒರಿದಿತ್ತನು ಅಂಚದು ಇನಿಕ್ ನಮ್ಮ ಮಾತ ಸಂತೋಷಡು ಅವೇತೋ ತಲೆಮಾರದಗಳಿಗೆ ಆ ಭಾಗ್ಯ ಒದಗದು ಬೈಜ್ಜಿ ಇನಿಕ್ ನಂಗೆ ಮಾತೆರೆಗ್ಲ ಆ ಉಲ್ಲಾಲ್ತಿನ ಪ್ರಸಮ ಧರ್ಮ ನಡವಲಿ ತೂಪಿನ ಭಾಗ್ಯ ನಂಗೆ ಒದಗದು ಬೈತನು ಈ ವ್ಯವಸ್ಥೆ ಮಲ್ಪುನಗ ಎಂಕ್ಲಿಗೆ ಸಾಧ್ಯ ಆಪಿನಾತು ವಿಷಯನು ತಿರಿಯೊಂದು ಎಂಚ ಏತು ಪೊರ್ಲಾಪುಣ ಬಂದು ಮಂತೊಂದು ಬೈದ ಅಪಗ ಉಳ್ಳಾಲ್ತಿ ಅಪ್ಪ ಎಂಕ್ಲಿಗೆ ಎಂಚ ಗೇನೆ ಕೊರೊಂದು ಬೈದೇರ ಅಂಚೆ ಎಂಕುಲು ಮಲ್ತೊಂದು ಪೊಪ್ಪ ನನಲ ಐಟ್ ಎಡ್ಡೆ ಕೆಲಸಲು ಆಯರಂಡು ಈ ಕಾಲುಗಾಣ ಎಂಕುಲು ಒಂಜಿ ಏತು ಸಾಧ್ಯ ಆಪುನ ಆತು ಒಂಜಿ ಸರಳ ರೂಪುಡು ಆರಾಧನೆ ವ್ಯವಸ್ಥೆನ ಮಂತೊಂದುಲ್ಲ ವಿಜೃಂಭಣೆ ಇತ್ತಂದಲ್ಲ ಆರಾಧನೆ ಆಡಂಬರ ಆಯರೆ ಬಲ್ಲಿ ಪನ್ಪುನ ಉದ್ದೇಶಡು ಸರಳ ರೀತಿಡು ವ್ಯವಸ್ಥೆನ ಮಂತೊಂದುಲ್ಲ ಕ್ರಮೇಣ ಭಕ್ತಾದಿಲ್ನಕ್ಲ ಸಹಕಾರಡು ಮೂಲು ಅಪ್ಪೆ ಉಳ್ಳಾಲ್ತಿ ನನಲ ವಿಜೃಂಭಣೆ ನನಲ ವೈಭವಡು ಮೆರೆಯಡು ಪನ್ಪುನ ಉದ್ದೇಶಡು ನಮ್ಮ ಮಾತ ಈ ಪೊರ್ತುಗು ಸೇರಿದ ಉಲ್ಲಾಲ್ತಿ ಅಪ್ಪನ ಸನ್ನಿಧಿಡು ನಮ್ಮ ಮಾತೆರ್ಲಿತ್ತದು ಪ್ರಾರ್ಥನೆ ಮಲ್ಪುಣಿತೆ ನನ್ನ ಈ ವರ್ಷದ ನಡಪುನ ದಿನ ಧರ್ಮ ನಡಾವಳಿ ಉತ್ಸವ ಅತ್ಯಂತ ಯಶಸ್ವಿಯಾದ ನಡತದು ಪಟ್ಟೋರಿದ ಧರ್ಮ ನಡವಳಿ ಇನಿಮುಟ್ಟ ಓಲ್ನ ನಡತದಿಜಿಗೆ ನನಲ ನಡಪುಣು ಒಂದು ಪನ್ಪುನ ವಿಷಯಡು ಪಟ್ಟೋರಿದ ಧರ್ಮ ನಡವಳಿಗೆ ಓಲ ಎದುರಿಜ್ಜಿಗೆ ಪನ್ಪು ನಡೆಮುಟ್ಟದ ಒಂಜಿ ಉತ್ಸವ ವಿಶೇಷವಾದ ನಡಪಡು ಪನ್ಪುನ ಉದ್ದೇಶಡು ಯಾನ ಪರವೂರ್ದ ಎನ್ನಾಡಲ ಈ ಮಣ್ಣದ ಉಳ್ಳಾಲ್ತಿನ ಸನ್ನಿಧಿಗೆ ರಡ್ಡು ಪಾತೆರ ಅವಕಾಶ ಗೊರ್ನಚ್ಚಿರ ಮಾತೆರೆಗಳ ಸೊಲ್ಮೇನು ಪರಂದು ಎನ್ನ ರಡ್ಡು ಪಾತೆರನ್ನು ಮುಗಿತಲ ಮಂತೊಂದಲ್ಲ ಸೊಲ್ಮೇಲು ಪಟ್ಟೋರಿ ನಾಗಬ್ರಹ್ಮ ಧರ್ಮರಸ ಉಳ್ಳಾಲ್ತಿನ ಧರ್ಮ ನಡವಳಿದ ಪೊರ್ತುಡೆ ನಮ್ಮ ಮಾತ ಈ ಜೀರ್ಣೋದ್ಧಾರದ ಕಾರ್ಯಗಳು ಆ ಒಂದು ಪುನಚಿತನ ಪುರ್ತುಡೆ ಕೊಣಾಜೆಗೂಡು ನಮ್ಮ ಈ ಊರದ ಪ್ರಮುಖ ಮನೆತನ ಅನಾದಿದ ಈ ಇಡೀ ಉತ್ಸವಕ್ಕೂ ಮೂಲ ಕರ್ತೃ ಪವಿತ್ರಪಾಣಿ ಪನ್ಪುಣಂಚಿನ ಸ್ಥಾನಡಿಪುನ ಆ ಬೂಡು ಮನೆತನದ ಕುತ್ತಟ್ಟುಡಿ ನಂಗೆ ಶೋಧನೆ ಮಲ್ಪುನ ಪುರ್ತುಡು ಈ ಒಂಜಿ ಕಟ್ಸಲದ ಒಂಜಿ ರೂಪ ತಿಕ್ಕದನು ಅಪಗ ಪ್ರಾರಂಭಡು ದಾದ ಅಂದು ಪನ್ಪುನ ಸ್ಪಷ್ಟತೆ ಗೊತ್ತಿಜ್ಜಂಡು ಅಂಡ ಇಂದತ್ತ ಆಕಾರ ತೂನಕ ಪ್ರಾಯಶಃ ದೈವಾರಾಧನೆದ ಕಡ್ಸಲೆದ ಬೆಳವಣಿಗೆಯನ್ನು ತೋಡುಂಡ ಈ ಕಡ್ಸಲ ಹಿಡಿದು ನಂಗೆ ಪ್ರಾರಂಭ ಮನ್ಪೊಲಿ ಯಾಕೆಂಡ ಈ ಕಡ್ಸಲದ ಆಕಾರನು ಸರಿಯಾದ ತೂಣುಂದಾಂಡ ಒಂಜಿ ಬಾಣ ಆಕಾರದ ಕೊಡಿಯಂಚ ಬರ್ಪುಣ ಆ ರಡ್ಡು ತ್ರಿಕೋಣ ರೂಪದ ಆಕಾರಲ ಐತ ಆಕಾರ ಏತು ತೆಳುವಾದುಂಡು ಐಟು ನಂಗೆ ಏತು ವರ್ಷ ಪಿರ ಒಂದು ಅಂದಾಜು ಮನ್ಪೊಲಿ ಯಾಕೆಂಡ ಪ್ರಾರಂಭದ ಕಡ್ಸಲೆಗಳು ಯುದ್ಧದ ಕತ್ತಿದಂಚ ಸಪೂರಾದ ಅಂಚ ಇತ್ತನು ಕ್ರಮೇಣ ನಮ್ಮ ವ್ಯವಸ್ಥೆಗೆ ತಕ್ಕ ವಗೆಲ ಒಂದು ಇನಿತ ನಮ್ಮ ಕ್ಷೇತ್ರಗಳೇನ ಕಡ್ಸಲೇನು ಬರತುಂಡ ಆ ರೂಪ ಬದಲಾತನು ಈ ಕಡ್ಸಲದ ಆಕಾರಗೂ ಬೊಕೊಂಜಿ ಸಾಕ್ಷಿದಾದಂದು ಕೆಂಡ ಇನ್ನೇನು ಪತ್ತು ನಂಚಿತ್ತನ ರೀತಿ ದೆಟ್ಟು ಎಚ್ಚ ಬಂಡ ರಡ್ಡತ್ತನ್ನ ಮೂಜಿ ಬಿರಲು ಪೋವತ್ತಂದ ಹಿಡಿದು ಹೆಚ್ಚಿಗೆ ಪೋವಂದಿನಂಚಿನ ವ್ಯವಸ್ಥೆ ಈ ವ್ಯವಸ್ಥೆ ಬಹುಶಃ ಇಂಚಿಪ್ಪೊಡು ಅವೇ ಕಡ್ಸಲೆಡು ಎರೆದಿ ಕುಜು ದುಂಬುದ ಕಾಲಡು ಯುದ್ಧದ ಸಂಬಂಧಿತ ಕತ್ತಿಲಿಡಾವಡು ಅತ ಇಂಚಿತ್ತಿನ ಕಡ್ಸಲಿಡಾವಡು ಐಟು ಕೇವಲ ರಡ್ಡತ್ತಂಡ ಮೂಜಿ ಬಿರಲು ಹಿಡಿದು ಹೆಚ್ಚಿಗೆ ಪೋಯರ್ ಇಜ್ಜಿ ಬಂದ್ಬಿಡ ಕಟ್ಟಿತ್ತನು ಆ ನಿಟ್ಟಿಡ್ದಾತ್ರನೇ ದೈವಲ್ಲ ಉತ್ಸವಡ ಇನ್ನು ಕೇವಲ ಎದುರು ಪಿರ ಹೋಗು ದುಂಬುಕೊಂಡು ಪುಣಾತ ಮಾತ್ರ ಐತ ಒಂಜಿ ವ್ಯವಸ್ಥೆ ಇತ್ತನ ಕಾಲಕ್ರಮೇಣ ನಂಗೆ ಅನುಕೂಲಗೂ ತಕ್ಕ ಒಂಜಿ ಮುಷ್ಟಿ ಬತ್ತು ನಂಚಿತ್ತನ ಕಡ್ಸಲದ ಸ್ವರೂಪ ಬತ್ತನು ಬೊಕಂದೆಟ್ಟು ವಿಶೇಷ ಅಂಚ ಅಂದ್ಕೆಂಡ ಅಂದೆತ್ತ 4 ಸೈಡ್ ಮೂಲೆಲ್ಲ ಒಂಜಿ ಯುದ್ಧದ ಕತ್ತಿದಾಗ ಕೈಕ ಗಾಯ ಬಲ್ಲಿ ಬಣ್ಣದ ಕವಚ ಒಪ್ಪುಂಡು ಅವೇ ಸ್ವರೂಪದ ಕವಚ ನೀತ 4 ಮೂಲೆಟ್ಲ ತುಯರತಿಕೊಂಡು ಈ 4 ಮೂಲದ ಕವಚ ಇತ್ತು ನಡೆದಾತ್ರ ಆಯನ ಕೈ ಭದ್ರ ಅಂದ ಈ ಯುದ್ಧದ ಸಂದರ್ಭಡು ಕೈಕ ದಾಳಿ ಆನಗ ಕೈತ ಪೆಟ್ಟು ಬೂರ್ರೆ ಬಲ್ಲಿ ಬಣ್ಣದ ಈ ಕವಚೋಲು ಯುದ್ಧದ ಕತ್ತಿಲೇಡು ನಂಗೆ ತುಯರತಿಕೊಂಡು
ಅವೇ ಸ್ವರೂಪದ ಒಂಜಿ ಕವಚ ನೇಟು ತೂಯೆರತಿಕೊಂಡು ಐತ ಅರ್ಥ ಇಂದೇನು ಮಂತನಂಚಿತ್ತಿನ ಆಚಾರ್ಯ ಸಮೇತ ಒಂಜಿ ಯುದ್ಧಗೂ ಕಡ್ಸಲೆ ಮನ್ಪುಣ ಯುದ್ಧಗೂ ಖಡ್ಗ ಮನ್ಪುಣಂಚಿತ್ತಿನ ಆಚಾರ್ಯನ ಮುಖೇನ ಇಂದು ಮಲ್ಪಾದುಪ್ಪೇರು ಅಂಚದು ಹೆಚ್ಚಿನ ಅಂಶ ಮೂಲು ಬಲ್ಲಾಲ ವಂಶದ ಕಾಲಡು ದಂಡು ಪೋದು ಯುದ್ಧಾಪಿನಂಚಿತ್ತಿನ ಪರಿಸ್ಥಿತಿ ಉಪ್ಪುಣಗ ಅವೇ ಸ್ವರೂಪದ ಕಟ್ಟಿನ ಮಲ್ತಿದ್ದೇರು ಬೊಕ್ಕಂದ ರಡ್ಡು ಮೂಲೆಡು ಕೆಲವು ಕ್ಷೇತ್ರದಲ್ಲಿ ಗಂಡ ಬೇರುಂಡ ರೂಪ ಅತ್ತನಾಡ ಒಂದು ರಡ್ಡು ಒಂಜಿ ಬಾಣ ರೂಪಡು ಉಪ್ಪುಣಂಚಿನ ಸ್ವರೂಪ ಒಂದು ಕ್ರಮೇಣ ಮುಂದು ಮೂಲ ಸ್ವರೂಪ ಇನಿಕ್ ಒಂದುವೇ ಸ್ವರೂಪಡು ಒಂಚೂರು ಬೆತ್ತ ಬೆತ್ತ ಕಲಾಕೃತಿಲೇನೆ ನಮ್ಮ ತೂವಲಿ ಹಣ ದೈವಾರಾಧನದ ಮೂಲ ಕಡ್ಸಲದ ಸ್ವರೂಪ ಇಂಚೆನೆ ಪನ್ಪುಣಿಕ್ ಅಕ್ಷರಶವಾದ ಈ ನಮ್ಮ ಪಟ್ಟೂರಿದ ಉಲ್ಲಾಲ್ದಿನ ಕಡ್ಸಲದ ಯಾಕೆಂಡ ಅರಸು ಬೊಕ ಉಲ್ಲಾಲ್ದಿ ಆರಾಧನೆ ಇತ್ತುನಂದಾಂಡ ಅರಸುಲೆಗ್ ಇಂಚ ಪತ್ತುನಂಚಿತ್ರ ಕಿರುವಾಲು ಪುಣಿ ಅಪಗ ಕಿರುವಾಲೊಂದು ಹತ್ತುಂದಾಂಡ ಇಂದೆಕ್ ಕಡ್ಸಲೆನೆ ಆದುಪುಣಂದಾಂಡ ಒಂದು ಉಲ್ಲಾಲ್ತಿಗೆ ಆದುಪುಡು ಪನ್ಪುಣಂಚಿತ್ರ ನಂಗೆ ಒಂಜಿ ಊಹೆ ಮನ್ಪುಲಿ ಬೊಕ ಇಂದೆತ ತುದಿ ಒಂತೆ ಪೋತುನುಂದಾಂಡಲ ಇಂದೆತ ಆಕಾರ ತುಗೆರ ಪೋಣುಂದಾಂಡ ನನ್ನ ಒಂಚೂರು ತುದಿ ಭಾಗ ಬತ್ತುಂದಾಂಡ ಒಂದು ಪೂರ್ಣ ರೀತಿಯ ಕಡ್ಸಲೆ ಪನ್ಪುಣಿಗೆ ಸಂಶಯ ಹೆಚ್ಚು ಬೊಕ ಈ ಕಡ್ಸಲದ ವಿಶೇಷತೆ ಹೆಂಚಿನಕೆಂಡ ಈ ಕಡ್ಸಲದ ಅಡಿತ ಆ ಭಾಗ ಮರತ ಅಪ್ಪ ಇಡೀ ಕಡ್ಸಲೆ ಕರ್ಬದಾಂಡ ಈ ಅಡಿತ ಭಾಗ ಮರತ ಅದುಂಡು ಈ ಮರತ ರೂಪ ಪ್ರಾಯಶಃ ಇನಿತ ಮುಟ್ಟ ಒರಿದನೇ ಒಂಜಿ ಮಲ್ಲ ವಿಸ್ಮಯ ಅಂತ ಪನೋಡು ಯಾಕೆಂಡ ಕರ್ಬಾಣದ ಒರಿಯು ಅಣ್ಣ ಮರತ ಸೊತ್ತು ಒರಿಯುಜಿ ಅಂತ ಐತ ಅರ್ಥ ಎತ್ತೋ ಸಂದರ್ಭಂದು ಕಾಲ ಮುಟ್ಟೊಂದು ಒಂಜಿ ಭದ್ರವಾದ ಗಾಲಿ ಸೋಕಂದಿನ ಜಾಗಡಿ ಇತ್ತು ನೀಡ್ದ ಹತ್ರ ಈ ಮರ ಒರಿದುಂಡು ಇಜಿದುಣ್ಣಾಣ ಈತ ಪುರ್ತುಗು ಈ ಮರತ ಭಾಗ ಒರಿಯರ್ ಇಜ್ಜಾಂಡು ಬೊಕ ಇನ್ನೆತ್ತ ಕಡೆ ಇರ್ದು ಬತ್ತದು ಕೊಡಿ ಮುಟ್ಟಲ ಪ್ರತಿಯೊಂದು ವ್ಯವಸ್ಥೆಲ್ಲ ಪ್ರಾಯಶಃ ಇನಿತ ಒಂಜಿ 200-300 ವರ್ಷದ ಆಚಾರ್ಯ ವರ್ಗದ ಕೆಲಸಲೇನು ತೂಯರೆ ಪೋಂಡ ಉದಾಹರಣೆಗೆ ಪಟ್ಟೋರಿದ ನಮ್ಮ ಪಟ್ಟೋರಿತಾಯ ದೇವಸ್ಥಾನ ಪುನಃ ಕಡ್ಸಲೇನು ಈ ಮೂಲದ ಪಟ್ಟ ಸಾಧಕದ ಕಡ್ಸಲೆಗ್ಲ ನೇಕಲ ಅಜಗಜಾಂತರ ವ್ಯತ್ಯಾಸನು ತೂಯರೆ ತಿಕ್ಕೊಂಡು ಆಯ್ತು ಅರ್ಥ ಇಂದು ಕಡಾಖಂಡಿತವಾದ ಸರಿಸುಮಾರು 500 ವರ್ಷದ ಪಿರವು ಈ ಉತ್ಸವ ಉಂತು ನೆಡ್ದು ದುಂಬಿತ್ತಿನಂಚಿತನ ಕಡ್ಸಲೆನೆ ಆದುಪ್ಪು ಅಂದ್ರೆ ನಂಗೆ ಒಂಜಿ ಚಿಂತನೆ ಮಲ್ಪೊಲಿ ಅಪಗ ಸತ್ಯಾಸತ್ಯತೆ ಅಂದ್ರೆ ನಂಗೆ ಪಣಿಯರ ಸಾಧ್ಯ ಇಜ್ಜಿ ಅನಲ ಒಂಜಿ ಸ್ವರೂಪಲ ಇನಿ ಈ ಉಲ್ಲಾಲ್ತಿ ಅಪ್ಪೆನ ಚಿತ್ತ ಅನುಸಾರ ಎತೋ ವರ್ಷಡು ಅವೇ ಕುತ್ತಟ್ಟಡಿತ್ತಲ್ಲ ಏರೆ ಗಮನಕ್ಕೂ ಬತ್ತಜಿಂಡಲ್ಲ ಇನಿ ಈ ಉತ್ಸವದ ಪೊರ್ತುಗಾನಾಗ ನಂಗೆ ಈ ಒಂದು ಕಡ್ಸಲ ತಿಕ್ಕಿದ ನಾವು ದಾದನ ಉಲ್ಲಾಲ್ದಿನ ಅಸ್ತಿತ್ವ ಗೊಂಜು ಸಾಕ್ಷಿ ಎಂದು ಪನೋಳಿ ಅಪಗ ಉಲ್ಲಾಲ್ತಿ ಆರಾಧನೆ ಈ ಮಣ್ಣಡಿ ಇಪ್ಪುನೇಕು ಪ್ರತ್ಯಕ್ಷಕ ಶಕ್ತಿ ಒಂಜಿಲ ಇಜ್ಜಂಡು ಅಂಡ್ ಈ ಕಡ್ಸಲೆ ಆಯ್ಕೊಂಜಿ ಮಲ್ಲ ಸಾಕ್ಷಿ ಆದ ನಾನು ತುಂಬದ ಬರ್ಪುನ ಭಕ್ತಾದಿಲ್ನಕ್ಲೆಗ್ಲೆ ನೀಕು ತೂದು ಈ ಶಕ್ತಿ ಒಂಜಿ ಸಾಕ್ಷಿ ಯಾಕಂದ್ರೆ నేను ಆರಾಧನೆಗೆ ಗಲಸುನಂಚ ಇಜ್ಜಿ ಯಾಕಂದ್ರೆ ಈ ಆರಾಧನೆ ವ್ಯವಸ್ಥೆ ಇಡಿ ಈ ಕಡ್ಸಲೆನು ಗಲಸುನಂಚ ಈ ಪರಿಸ್ಥಿತಿ ಇಜ್ಜಿ ಅಂಚ ನಡೆದಾತ್ರ ಇನಿತ ಕಾಲಘಟ್ಟಗ ಇನ್ನು ವಿಸರ್ಜನೆ ಮಂತನಂದಾಣ ಎತ್ತೋ ಐತಿಹಾಸಿಕ ದಾಖಲೆಗಳು ನಾಶಾಪ ನೀಡಿದ ಹತ್ರ నేను ಭಕ್ತಿನಂಚಿತ್ತಿನ ಜನಕ್ಲೆಗ್ ಒಂಜಿ ಈ ಪೂರ್ವ ಪರಂಪರೆದ ಒಂಜಿ ಪರಿಚಯ ಆಪುಣಗ ಲೆಕ್ಕ ಒಕ್ಕ ದುಂಬುದ ಕಡ್ಸಲೆ ಇಂಚೆ ಇತ್ತನು ಪನ್ಪುಣಿಗೆ ಒಂದು ಸಾಕ್ಷಿ ಅದು నేను ದೀವಲಿನ ಪನೋಳಿ ಒಟ್ಟಾರೆ ಅದು ಈ ಕಡ್ಸಲೆ ಪಟ್ಟೂರಿದ ಗತಕಾಲದ ಐತಿಹಾಸಿಕ ಸಾಕ್ಷಿ ಆದ ಒಂದು ಪನೋಳಿ ಇಂಚಿನ ಆಯುಧ ಬೇತಗಡೆ ಇಂಚಿನ ಆಯುಧಲು ಅಂದೇ ಐನು ಈತೇನೆ ಇಂಚ ಕಿರುವಾಲ್ ಕಿರುವಾಲ್ ಅಂದುಲ ಅಪ್ಪಗ ಒಂಜೇ ಲೆಕ್ಕ ಇತ್ತನು ನಿಜವಾದ ಕಿರುವಾಲ್ ಪನ್ಪಿ ನಾವು ಸಾಧಕದ ಯುದ್ಧಗೋಸ್ಕರನೇ ಮಾಡ್ತದೆ ನಾವು ಬೊಕ ಆಯ್ತ ಇಂಚಿನ ಕಡ್ಸಲೆಲು ಅನೇಕ ಗುತ್ತುದೆಲ್ಲಲಿಡು ಯುದ್ಧ ಕಡ್ಸಲೆಲು ಇಂಚಿನಲ್ಲ ಯುದ್ಧಗೂ ಪತ್ತೊಂತುನ ಕಡ್ಸಲೆಲು ದುಂಬುದ ಅರಸೇರ್ನಕ್ಲ ಪೆಟ್ಟಿ ಇಡು ಮತ್ತು ದೀನ ಆಯುಧಲೆಣ್ಣು ನಾಡ್ನ ಇಂಚುಂಡು ಬೊಕ ಈ ಕಡ್ಸಲೆ ಈತ ತಿಳುವ ದಿಪ್ಪು ನಾವು ಮೂಲದ ಪಟ್ಟದ ಕಡ್ಸಲೆಡು ಎತ್ತೋ ಹೆಣ್ಮಣದು ಹೊರಮಣದು ವರ್ಷ ದುಂಬುದ ಕ್ಷೇತ್ರಲೇಡು ಮೂಲದ ಕಡ್ಸಲೆ ಇದೇ ಆಕಾರ ಉಪ್ಪುಂಡು ಪಂಡ ನಂಗೆ ಈ ಕಡ್ಸಲೆ ಏತು ದುಂಬುದ ಅಂತ ಓಡಾನ ನೇನು ತೂದು ಗೊತ್ತಾಗ್ಬೋದು ಇಂಚಿಪ್ಪದ ಕಡ್ಸಲೆ ಅಂದಾಂಡ ಆಯ್ತು ಆಕಾರ ಈತ ದಪ್ಪ ಬರ್ಪುಂಡು ಆಯ್ತಾ ಸ್ವರೂಪ ಇನಿಕ ಅನುಕೂಲ ವ್ಯವಸ್ಥೆಗೆ ಬೈದನು ಆಚಾರ್ಯ ವರ್ಗದ ಕಲ್ಲ ಜ್ಞಾನ ವೃದ್ಧಿ ಆದ ಜನಕ್ಕಲ್ನ ಕಾಲಾನುಸಾರ ಉಡುಗೆ ತೊಡುಗೆ ಇಂಚ ಬದಲಾದ ದೈವಾರಾಧನದ ಆಯುಧ ಎಲ್ಲ ಅಂಚಿನ ಕಾಲಕ್ಕೆ ಬದಲಾವಣೆ ಇನಿತ ಪ್ರಸ್ತುತ ನೇಕು ಪೂರ ವರ್ಣ ಚಿತ್ರಗಳು ಪೂರ ಬೈತ ಅಣ್ಣ ಮೂಲ ಕಡ್ಸಲ ಇಂಚಿನ ಅಂದು ಪನೋಡನ ಒಂದು ಪನೋಡಿ ಒಂದಿತ್ತು ನಮ್ಮ ಈ ಕೊಣಾಜ ಗ್ರಾಮದ ಪಟ್ಟೋಡು ಆ ಉಳ್ಳಾಲ್ತಿನ ಸಾನ್ನಿಧ್ಯ ಅಂಚಿನ ಧರ್ಮ ನಡಾವಳಿ ಉತ್ಸವ ಅಂಚಿನ ಪರಂಪರೆ ಅದೇನ ಆ ಕಾರ್ಯಕ್ರಮದ ಸಲುವಾಗಿ ನಮ್ಮ ಇನ್ನು ಮಾತೆಲ್ಲ ಸೇರಿದು ಇತ್ತದ ಆಧುನಿಕದ ತಂತ್ರಜ್ಞಾನ ಯುಗಟ್ಟು ನಮ್ಮ ಒಂಜಿ ಬೇಲೆ ಮಲ್ತಿಂದ ಆಯ್ತ ಪ್ರಚಾರ ಆಯ್ತು ಆರಂಭ ಆಯ್ತು ಕೊನೆ ಕೂಡ ಸಾಮಾಜಿಕ ಮಾಧ್ಯಮದ ಮೂಲಕ ಪ್ರಚಾರ ಅವರಿಗೆ ಜೊತೆ ನಮ್ಮ ಈ ನಮ್ಮ ಮಾತೆಲ್ಲ ಸೇರಿಂದ ಊರ್ದಾಕ್ಲೆ ಸೇರಿಂದ ಆ ಮಾಧ್ಯಮ ಪ್ರತಿನಿಧಿನಾಗ್ಲಿಂದ ಅಕ್ನಪುರ ಲೆಪ್ಟ ಒಂದು ನಮ್ಮ ಕಾರ್ಯಕ್ರಮದ ರೂಪುರೇಷೆ ಆ ಸ್ಥಳ ಸಾನ್ನಿಧ್ಯ ಆಯ್ತ ಪೊರಾಕಲು ಐತ ಒಂಜಿ ನೆಲೆ ಕಟ್ಟು ಸಂದೇಶ ಪಾಡ್ದದ ಬಗ್ಗೆ ನಮ್ಮ ಮಂಜನಾಡಿದ ವಿಜೇತರು
ಬಾರಿ ಒಂಜಿ ವಿವರವಾದ ಅಕ್ಲಿ ಮಾಹಿತಿ ಕೊರಿಯರು ಅಂಚಿತ ನಾ ಕಾರ್ಯ ನಮ್ಮ ಇನಿ ಆ ಮಾಹಿತಿ ಕಾರ್ಯಕ್ರಮ ಇನಿ ಬರ್ತದೆ ನಮ್ಮ ಬೊಡೆನ ಮಾತ ಒಂಜಿ ಚಿತ್ರೀಕರಣ ಮಲ್ತದ ಪ್ರಚಾರ ಮಲ್ಪನ ಉದ್ದೇಶ ಬತ್ತಿನ ವಿದ್ಯಾದ ಶೆಟ್ರು ಅಕ್ಲಿನ ತಂಡದ ಅಕ್ಲಿಗೆ ಮತ್ತು ನಮ್ಮ ಸಾನ್ನಿಧ್ಯ ಉತ್ತರೋತ್ತರವಾಯಿನ ಅಭಿವೃದ್ಧಿ ಅನುಗ್ರಹ ಮಲ್ಪಡು ನಮ್ಮ ಕಾರ್ಯನು ಯಶಸ್ಸು ಮಲ್ಪಕ ನನ್ನ ಅಕ್ಲಿ ನಮ್ಮ ಪ್ರಚಾರ ಸಹಕಾರ ಕೊರೋದು. ಬಂಗೇರಿ ಯಾರು ಸಾಹಿತಿಲ ರೈಟರ್ ಅಂತ ಬಂತೇರಿ ಅವಡ ನಮ್ಮ ಕ್ಷೇತ್ರಕ್ಕೆ ಬರ್ತದೆ ಭಾರಿ ಪೊರ್ಲುಡು ನಂಗೆ ಸಹಕಾರ ಮಂತದ್ದು ನಮ್ಮ ಈ ಎಲ್ಲ ಧರ್ಮ ನಡವಳಿದ ಒಂದು ಪ್ರಚಾರಕ್ಕೆ ಭಾರಿ ಒತ್ತು ಕೊಡ್ತೀರಿ ನಮ್ಮ ಟಿ ವಿದಾಗಲು ಮಾಧ್ಯಮ ಅದು ಪುನಃ ಆರು ಪತ್ತಿನಕ್ಕೆ ನಮ್ಮ ಈ ಧರ್ಮ ರಕ್ಷಣಾ ಕ್ಷೇತ್ರ ಅರೆಗೆ ಒಂಜಿ ನಮ್ಮ ಒಂಜಿ ಕೊರದು ಪ್ರಸಾದ ಕೊರದು ಅವ್ರನ್ನ ಮಿತದ ಜೀವನ ಬಾರಿ ಉತ್ತರೋತ್ತರ ಅಭಿವೃದ್ಧಿ ಆದ ಅವ್ರನ್ನ ನನ್ನ ಅವ್ರನ್ನ ಪ್ರತಿ ಒಂಜಿ ಯಾರನ್ನ ಸಾಹಿತ್ಯ ಕ್ಷೇತ್ರ ಆಡು ಆರು ಮಾಡ್ಬಿಡ ಕೆಲಸಕ್ಕೆ ದೇವರನ್ನ ಪೂರ್ಣ ಅನುಗ್ರಹ ಪಡೆದು ನಾವು ಮಾತೇನಲ್ಲ ದೇವರ ಪ್ರಾರ್ಥನೆ ಮಾಡ್ತೀವಿ. ತುಳುವನಾಡ ಪೊರ್ಲು ದೈಸಿರ ದಿಂಜಿ ಜಾಗೆಡು ಅಪ್ಪೆ ಕಲೆ ಕಾರ್ಮಿಕ ದಿಂಜಿ ದೇವಿ ಉಳ್ಳಾಲ್ತಿನ ತುಳುವನಾಡ ಪೊರ್ಲು ದೈಸಿರ ದಿಂಜಿ ಜಾ. ಆತ್ಮೀಯ ಬಂಧುಲೆ, ಕೊಣಾಜೆ ಪಟ್ಟೂರಿ ಶ್ರೀ ನಾಗಬ್ರಹ್ಮ ಉಳ್ಳಾಲ್ತಿ ಧರ್ಮರಸರ ಮಾಡ ಮುಲ್ಪ ಧರ್ಮ ನಡಾವಳಿ ಉತ್ಸವದ ಬಗೆಟ್ ಒಂಜಾತು ಪೊಲಬುನೇನು ಮುಲ್ಪದ ಹಿರಿಯರು ಪ್ರಮುಖರು ತೆರಿಪಾಯರು ಮಾರ್ಚ್ 14-17 ಮುಟ್ಟ ನಡಪುನ ಪಟ್ಟೋರಿ ಧರ್ಮ ನಡಾವಳಿ ಮಹೋತ್ಸವಗ್ ಮಾತೆರ್ಲ ಬಲೆ ಶ್ರೀ ಉಳ್ಳಾಲ್ತಿ ಅಪ್ಪೆನ ಧರ್ಮ ಅರಸುಲ್ನ ಧರ್ಮ ನಡಾವಳಿದ ಪೊರ್ಲುನು ಕಣ್ಣು ದಿಂಜಾದು ಅನುಗ್ರಹಲೇನು ಪಡೆವಲ್ಲೆ. ತುಳುವನಾಡ ಪೊರ್ಲು ದೈಸಿರ ದಿಂಜಿ ಜಾಗೆಡು ಅಪ್ಪೆ ಕಲೆ ಕಾರ್ಮಿಕ ದಿಂಜಿ ದೇವಿ ಉಳ್ಳಾಲ್ತಿನ